ಇರ್ಮರೆ 35 40 ತಗೊಂಡು 5 ನಿಮಿಷದ ಉಂಟು. ಹಾಯ್ ಗೈಸ್, ಸೇರುಲ್ಲರು ಬಲೆ ಒಂಚು ಕಮೆಂಟ್ ಮಾಡಲಿ. ಯಾರಿದ್ದೀರಾ? ಬನ್ನಿ ಗೈಸ್, ಬನ್ನಿ ಬನ್ನಿ ಬಲೆ ಗೈಸ್, ಸೇರುಲ್ಲರು ಬನ್ನಾಗ ಚೂರು ತಡ ಆಣೆಂಗ್ಲು ಎಂಕ್ಲೆಂಗೆ ಟೈಮ್ ಈಜದ ಹೊರ ಬೇಗ ಅರ್ಪರು ಲೇಟ್ ಬರ್ಪ. ಯಾರಿದ್ದೀರಾ ಗೈಸ್? ಮಾತಾಡಿ. ಏರುಲ್ಲರು ಪಾತಿರ್ಲಿ, ಕಮೆಂಟ್ ಮಾಡಲಿ, ಲೈಕ್ ಮನ್ಪ್ಲಿ, ಒನಸಾಂಡ ದಾದಕ ಜಿಪ್ಪು ಎಂಚೊಲ್ಲರು ಬಲೆ ಬಲೆ ಬನ್ನಿ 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 ಫ್ರೆಂಡ್ಸ್. ಯಾರಿದ್ದೀರಾ? ಕೂ ಗೈಸ್, ಬಲೆ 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 ಬನ್ನಿ ಬನ್ನಿ ಬನ್ನಿ. ಲೆಪ್ಪಡದ ನಮ್ಮ ಅತ್ತು ದುರಡ ತಗಲಿ ನಡತಂದು ಅದ ನಾಲ್ಕು ಜನ ಐಡುಲ್ಲರು ಬಲಪ್ಪ ಬಲೆ ಐಡಿ ಪೊಚ್ಚಿ ಬಂದು ಮಲ್ತೆ ಬಂದು ಎರಡು ನೆನಪಚ್ಚಿ ಬಲೆ ಗೈಸ್ ಪಾತಿರ್ಲಿ ಒಂಜಿ ಲೈಕ್ ಕೊರ್ಲಿ ಬಲೆ ಬಲೆ ಬನ್ನಿ ಗೈಸ್ ಮಾತಾಡಿ. ಯಾರಿದ್ದೀರಾ? ಯಾರಿದ್ದೀರಾ ಗೈಸ್? ಮಾತಾಡಿ. ಒಂದು ಲೈಕ್ ಕೊರ್ಲಿ ಅವ್ರಿಗೆ ಉಲ್ಲರದೆ ಲೈಕ್ ಕೊರ್ಲಿ ಎಂಚನೆ ಪಾತಿರ್ಲಿ ಕಮೆಂಟ್ ಮಾಡಲಿ. ನಿಂಗೆ ಏರಂದು ನಿಂಗೆ ಗೊತ್ತಾಗ್ತಿ ಕಮೆಂಟ್ ಐಡ್ ಬಿತ್ತಾರನ ಪಟ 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 ಅಂತ ಕಮೆಂಟ್ ಮಾಡಲಿ. ನಿಂಗೆ ಓದಾರ ಪುಡ್ಸತ್ ಗೊರವಲ್ಲಿ ಅಡ್ಡಮುಟ್ಟ ಮೆಸೇಜ್ ಪಡ ನಿಂಗೆ ಬೋದು ಬನ್ನಿ. ಬಲೆ ಬಲೆ
ಕಮೆಂಟ್ ಮಾಡಲಿ ಈರಂಗೆ ಪನ್ನ ಪಾಡೊಂದಿದ್ದೀರಿ ಕಮೆಂಟ್. ಯಾರಿದ್ದೀರಾ ಗೈಸ್ ಮಾತಾಡಿ. ಬಣ್ಣಾಣೆ ತಡಾಣೆಕ್ಲು ಬಸ್ಸಲ್ಲ ಲೇಟ್ ಆಣಿಗ ಕಿಕ್ಕಿದ್ದೆಂಕ್ಲಿಗೆ 2 ಜನ ಅಲ್ಲಾರ ಮಾರೆ ಕಮೆಂಟ್ ಮಾಡಲಿ. ಒಂಜಿ ಲೈಕ್ ಕೊರ್ಲಿ ಒಂಜಿ ಪ್ಲೀಸ್ ಒಂದು ಲೈಕ್ ಕೊರಲಿ. ಶೈಲೇಶ್ ಅನ್ನ ಮತ್ತೆ ಹಾಯ್ ಪನಂದುಲ್ಲೇರು. ಹಾಯ್ ಹಾಯ್ ಇರೆಗ್ಲ ಹಾಯ್ ಬ್ರದರ್ ಎಂಚೆಲ್ಲಾರು ಒನಸಾಂಡೆ ದಾದೆ ಕಜ್ಜಿಪು ನಿಕ್ಲು ನೋಡು ಬಸ್ ಉಂಡ ಲೈಕ್ ಕೊರ್ಜೆ ನಾನು ಲೈಕ್ ಕೊರ್ಲೇವಿ. ಒಂದು ಲೈಕ್ ಶೈಲೇಶ್ ಅನ್ನ. ಆಂಡು ಪನಂದುಲ್ಲೇರು ದಾಜೆ ಕೈಪು ಸ್ಪೆಷಲ್ ಉಂಡೇನಿ. ಬೇಳೆ ಉಂಡಿಯೇ ಐತೆ ಬೇಳೆ ಉಂಡೆ ಎಂಚಿನ ಬೇಲೆ ದಾದ ಬೇಳೆ ಅಲ್ಪವಾರು ಕೈಪುವರೆ ವೆಜ್ಜಿಗೆ ದಾದಕ್ಕೆ ದಾದ ಬೇಳೆ ಮಲ್ಪನು. ಒಂದು ಸ್ಮಾಲ್ ಲೈಕ್ ಕೊಡಿ ಶೈಲೇಶನ್ನ. ಎಲ್ಲೇ ಲೈಕ್ ಕೊಡ್ಲೇವಿ. ಕತ್ತಿ ಅಲ್ಪಾರೇರು ಇರು ಓಲಿ ಊರೋಲು ಎಂಕಲ್ನ ಕತ್ತಿ ಇತ್ತನ ಕೊರ್ಕ ಮಾರೆ ಒಂಜಿ ಎಗ್ಲ ವೀಡಿಯೋ ದಿಕ್ಲಕ್ಕಲ್ಲ ಇರು ಓಲು ಓಲಿ ಪುನ್ ಪನ್ಲಿ ಮುಟ್ಟಡಿಪ್ಪರ್ನ ಪನ್ಲಿ ಕತ್ತಿಗೆ ಆಪನ್ ಕತ್ತಿ ಆಪ್ನತ್ತು ಕತ್ತಿ ಮಲ್ತು ಕೊರ್ಪೇರಂದು ಕತ್ತಿ ಕತ್ತಿ ಅವೇನ ಶಾರ್ಟ್ ಪಾತೇರ್ ನಂಚ ಅವು ನಿಕ್ಕರ್ತಾ ಇದ್ದಿಂದ ಅಗ್ಲೇ ಕರ್ತಾ ಆಪನ್. ಕತ್ತಿ ಬೋಡಂಡ ಪನ್ಲೆ ಪನಂದಲೇರು ಪನ್ಕ ಪನ್ಗ ಈರ್ನ ಊರೋಲು ಪನ್ಲೆ ಬರ್ಪೆಂಗ್ಲ ವಿಡಿಯೋ ಶೂಟ್ ಮಂತ್ಲಕ ಅಪ್ನತೆ ಕತ್ತಿ ಮಲ್ಪನ ಇಂಚ ಕತ್ತಿ ಮಲ್ಪರಂದು ಬಜಗೋಳಿಗೆ ಮುಟ್ಟಡೆ ಮಾರೆ ಬಜಗೋಳಿ ಮೂಲ್ ಬಜೆವಲಿ ಅತ್ತು ಬಜೆವಲಿ ಅವಲು ಮೂಲೆ ಬಜೆವಲಿಯ ನಾನು ವೈಟ್ ಒಪ್ಪಿನ ಬಾನಡೆ ಪೋಪನ ಬೋರ್ಡ್ ನೈಟನೆ ಪೋಡು ಬಜಗೋಳಿ ಮೂಲೆ ಬಜೆವಲಿ ಮೂಲೆ ಬಜಗೋಳಿ ಅತ್ತು ನಾನು ಪೋಡು ಐಟನೆ ಪೋಡು ಇಲ್ಲಾಡೆ ಪೋಡಂಡ ಓಲ್ ಪೇಟೆಡ ಅತ್ತೊಂದು ಚೂಲೆ ರೋಡು ಈ ನಂಚಿ ಕೆರುವಾಸೆ ಬಜೆವಲಿ ಬನಂದುಲ್ಲೇರು ಕೆರುವಾಸೆ ಬನಂದುಲ್ಲ ಮಾರೆ ಅತ್ತಿಯೇ ಬಜಗೋಳಿ ಪೇಟೆಡ ಅತ್ತು ಎಂಚ ಪ್ರಿಪ್ನ ಪಿಡ್ಕುವಾಡ್ದನ್ನ ಕರ್ಮ ಇರ್ನ ಬಜೆವಲಿ ಪನಂದುಲ್ಲೇರು. ಅಯ್ಯೋ ಬಜಗೋಳಿ ಪೇಟೆಡ ಅಂಚ ಅಬ್ದ್ರ ಮಲ್ಪಿ ಇಲ್ಲ ರೇ ಉಲ್ಲೇರಾರಿದ್ದ ಕತ್ತಿ ಕಣ ಪೆಡ್ದುಲ್ಲ ಅಂಚ ಅತ್ತಿಯೇ ಪೇಟೆಡು ಅತ್ತು ಇಲ್ಲಡೆ ಪೇಟೆಡು ಹತ್ತು ಬಂದಿಲ್ಲ ಇಲ್ಲಡೆಗೆ ಪೇಟೆಡು ಹತ್ತುಗೆ ಯಾನಿಗೆ ನೀನು ಗೊತ್ತುಂಡಾ ಈ ಕೆರುವಾಸೆ ಬಂಡತ್ತ ಅಂಚತ್ತಿತ್ತೆ ನಮ್ಮನತೆ ಕಾರ್ಲಾಡುಲ್ಲ ನಮ್ಮ ಅಂಚಕ್ಕೆ ನಾನು ಕಾರ್ಲ ಅಂತ ಬಜೆ ಒಳ್ಳೆ ಇಡಲ್ಲ ನಾರ್ನ ಇಲ್ಲ ಅಂಚ ಪನ್ಯ ರೋಡ್ ಸೈಡೇನ ಅತ್ತು ಅಂಚ ರೋಡ್ ಸೈಡ್ ಹತ್ತಿಗೆ ಜಾಲದ ಸೈಡ್ಗೆ ಇಲ್ಲ ಕಾಮಿಡಿ ಒಂಜಿ ಪಾತೇರು ನಾವೇ ಶೈಲೇಶ್ ಅನ್ನ ಬೇಜಾರು ಮಲ್ಪಡಿಸಿ ಪಕ್ಕಡೆ ರೋಡ್ ಸೈಡ್ ಅಂಡ ರೋಡ್ ಸೈಡ್ ಅಂಡ ಬರೋಲಿ ಇಜ್ಜಿನ ಪಾರೆಜ್ಜ ಅಂಚ ಅಂಡಯ ಕತ್ತಿ ಕೊನತಲ್ಲ ಕಲಾಪುನು ಅರ್ ನನ್ ವಿಡಿಯೋ ಶೂಟ್ ಮಂತಲ್ಲ ಕಲಾಪುನ ಅಂಚ ಬರೋಲಿಯಾ ಬರೋಲಿ ಗಿಡಗೆ ಎಣ್ಣೆ ತರಡೆಗೆ ಎಣ್ಣೆ ಅವಳು ಅಂಚಾನ 4 ಜನ ಇದ್ದೀರಾ ಐಡಲ್ಲಿ ಕಮೆಂಟ್ ಮಾಡಿ ಲೈಕ್ ಮಾಡಿ ಅಂದೆ ಪಂಡೇರಾರು ಏನಂದು ಗೊತ್ತಿದೆ ಅಂದೆ ಬಂಡೆ ಅರ್ಥ ಆಯ್ತು ಏನಕ್ಕೆ ಅಂದು ಪಂಡ್ಯ ಮಲ್ಲೆ 4 ಜನ ಐಡಿಲ್ಲರಪ್ಪ ಬಲೆ ಗೈಸ್ ಪತ್ತಿರ್ಲಿ ಒಂಚು ಕಮೆಂಟ್ ಮಾಡಲಿ ಕಮೆಂಟ್ ಬಲೆ ಪನಂದುಲ್ಲೇರಲ್ಲ ಬಲೆ ಬಂಡೇರು ಬೆಲೆ ಬಂಡೇರು ಅದು ಇಲ್ಲು ಬಜೆಗೋಡಂಡ ಸ್ವಲ್ಪ ಇಲ್ಲ ನರೆ ನಾಡಂದು ಉಪ್ಪು ನೋಡು ಅಕ್ಕ ಇಲ್ಲೋಲೊಂದು ಇಲ್ಲು ನಾಡಂದು ಉಪ್ಪು ನೋಂಗೋಲು ಆ ಲೊಕೇಶನ್ ಎಂಡಂಡ ಪನ್ಪೆ ಇರ್ ಲೊಕೇಶನ್ ಶೈಲೇಶನ್ ಇಲ್ಲು ಒಲ್ಪಕ್ಕೆ ಎಂಡಂಡ ಪನ್ಪೆ ಅಡೆಗೆಲೆ ತೋಪೆ ಲೊಕೇಶನಾ ಓಕೆ ಲೊಕೇಶನ್ ಮನೆ ಯಾನ್ ಇರ್ ಲೊಕೇಶನ್ ಸರಿ ಪನೋಡಿಯಾ ನಿಕ್ ಗೊತ್ತಾವ ಜಾವು ಅಂದ್ರೆ ಪನ್ಲೆ
ಲೈಕ್ ಕೊಡ್ತೇವೆ ಪಾ. ಹಾಂ ಓಕೆ ಓಕೆ ಥ್ಯಾಂಕ್ಸ್ ಓಕೆ ಓಕೆ ಥ್ಯಾಂಕ್ಸ್ ಓಕೆ ಲೈವ್ ಜಾಯ್ನ್ ಆಯ್ನಕ್ಲ ಮಸ್ತ್ ಥ್ಯಾಂಕ್ಸ್ ಲೈಕ್ ಕೊರ್ನೆಕ್ ಥ್ಯಾಂಕ್ಸ್. ಇದೆಲ್ಲ ಆಯ್ತು ಮರ ಇಲ್ಲ ಡಬ್ಬಿಯಲ್ಲೇ ನಿಂಗೆ ಇವರು ದೂರ ದೂರ ಪೋಡಾಪು ಎಜುಕೇಷನ್ ಆಂಡಲ್ಲ ಬೇರೆ ತಿಕ್ಕೊಡೆ. ಕಾಶಿಮಾಲ್ ಕಾಶಿಮಾಲ್ ಹಾಯ್ ಮನಿ ಪನಂದುಲ್ಲೇರು. ಹಾಯ್ ಮಣಿ. ಹಾಯ್ ಹಾಯ್. ಅವ್ರದ್ದು ನಿಮ್ಮದು ಕನ್ನಡವಾ ಕನ್ನಡನ ತುಳುವ ಮನಿ ಮನಿಗೆ ನಾ ಭಾಷೆ ಒಂದು ಗೊತ್ತಾ ಒಂದಿಜ್ಜಿ ಕನ್ನಡವ ನಿಮ್ಮದು ಕನ್ನಡವ ತುಳುವ ಏನು ಮಾರೆ. ಐ ಲವ್ ಯುಗೆ. ನೀರಿಗೆ ಹಾಂ ಐ ಲವ್ ಯು ಐ ಲವ್ ಯು. ಐ ಲವ್ ಯು. ಈಗ ಭಾಷೆ ಗೊತ್ತಿಲ್ಲ. ಕಾಶಿಮಾಲ್ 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 ಕಾಶಿಮಾಲ್. ಊಟ ಆಯ್ತಾ? ಐ ಲವ್ ಯು ಐ ಲವ್ ಯು. ಊಟ ಆಯ್ತಾ? ಒಂದು ಲೈಕ್ ಕೊಡಿ ಆಯ್ತಾ? నీకు ఐ లవ్ యూ పనర మాత్రం వరకు నన్ను అంతా కాశీమాలు చిక్కారమ్మ ನೇಮ್ ನೇಮು ನಿಮ್ಮದು ನೇಮೇನು? ಬುರಂದಿಜ್ಜ ವಾರ ಮಾತ್ರ ಪುಟ್ನ ನಿಮ್ಮದು ನೇಮ್ ಎಂತ? ಮೈ ಬಾಯ್. ಮೈ ಬಾಯ್. ಯು ಮೈ ಬಾಯ್ ಯು ಮೈ ಬಾಯ್ ಲೈವ್ ಬಾಯ್ ಮೈ ಬಾಯ್ ಲೈವ್ ಬಾಯ್ ಹೆಂಚಿನ ಎಂಕ್ಲ ಆಗ್ತಾ ಇದ್ವಿ. ಯಾರು ಇಂಗ್ಲೀಷಾ? ಇಂಗ್ಲೀಷಾ ನಿಮ್ಮದು? ಇಂಗ್ಲೀಷಾ ಕನ್ನಡವಾ? ಓ ಹಿಂದಿ. ಅವು ಹಿಂದಿಯಾ? ಹಿಂದಿ ಅವು ಹೆಂಚಿನ ಭಾಷೆ ನೇರೇ ಗೊತ್ತು, ಅವಾಗ್ಲೇಗೆ ಗೊತ್ತು. ಉರ್ದು ಹೆಂಚಿನ ಉರ್ದು ಅಪದ ಹೆಂಗಿಯ ಹೆಂಚಿನ ಅಬ್ರು ಹೆಂಗ್ಲೆ ಒಬ್ರು ಹೆಂಗ್ಲೆ ಬರ್ಪೂಜಿ ಮಾಡ್ರೆ ಅವು ಹೆಂಚಿನ ಭಾಷೆನ ಬರ್ಪೂಜವು. ನಮ್ಗೆ ಅದು ಯಾವ ಭಾಷೆ ಅಂತ ಗೊತ್ತಾಗ್ತಿಲ್ಲ. ಇಂಗ್ಲೇ ಭಾಷೆ ಬರ್ಪೂಜಾವೇ ಬೇಜಾರು ಮಲ್ಪೊಡ್ಚಿ. ಕನ್ನಡ ಬರೋದಿಲ್ವಾ? ಕನ್ನಡ ಬರುತ್ತಾ? ಹಾಗಾದರೆ ಇಂಗ್ಲೀಷ್ ಬರುತ್ತಾ? ನಮ್ಗೆ ಇಂಗ್ಲೀಷ್ ಬರೋದಿಲ್ಲ ಮಾತಾಡಲಿಕ್ಕೆ. ತಮಿಳ್. ಓ ತಮಿಳ್. ತಮಿಳ್. ನೋ ತಮಿಳ್. ನಮಗೆ ತಮಿಳ್ ಬರಲ್ಲ, ಕನ್ನಡ ಮಾತ್ರ. ಕನ್ನಡ ಮತ್ತು ತುಳು. ಅಕ್ಕ ಐ ಲವ್ ಯುಗೆ. ಓಹೋ ಅಕ್ಕ ಐ ಲವ್ ಯು. ಊಟ ಆಯ್ತಾ? ಊಟ ಆಯ್ತಾ ನಿಮ್ಮದು? ತಮಿಳ್ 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 ದಿಂಚಕ್ಕೆ ಹೆಂಗೆ ಬರ್ಪೂಜಿ ತಮಿಳ್ ಬರ್ಪೂಜಿ ಹೆಂಗೆ. ನಮಗೆ ತಮಿಳ್ ಬರಲ್ಲ, ಕನ್ನಡ ಮತ್ತು ತುಳು ಮಸ್ತೆ ಬರೋದು. ಮಸ್ತೆ ಮಸ್ತಲ್ಲ, ಕನ್ನಡ ಮತ್ತು ತುಳು ಮಾತ್ರ ಬರೋದು. ಊಟ ಆಯ್ತಾ ನಿಮ್ಮದು? శైలేష్ అన్న పోయారు అందరు. అరే బేలేంటి గీత ఎవరు అర్జున్ ఐటున్నారు కమెంట్ వాడలి. ನಮ್ಮನ್ನು ಕಾಶಿಮಾಲು లేరు. ಕಾಶ್ಮಾಲ್ದ ಪಾತಿರ್ಲಿ ಬೆಲೆ ಬೆಲೆ. ಬನ್ನಿ ಬನ್ನಿ ಗೈಸ್ ಮಾತಾಡಿ. ಅಕ್ಕ ಅಕ್ಕ ಓ ಓ ಓ ಅಕ್ಕ ಅಕ್ಕ ಕನ್ನಡ ಬರ್ಪುಂತಿಲ್ಲ, ಕನ್ನಡ ಬರೀಜರ್ ಅಕ್ಕ ಅಂದು.
ಅಂಜನವರೇ ಕನ್ನಡ ಬರ್ಪುನೊಂದು ಲೆಕ್ಕ. ನಿಮಗೆ ಕನ್ನಡ ಬರುತ್ತಾ ಅಂತ ಅಕ್ಕ ಅಂತ ಬರ್ದಿದ್ದೀರಲ್ವಾ? ಕನ್ನಡ ಇತ್ತು ಬರ್ಪುನದ ಮಾತಿರಿಗ ಪಾತಿಯರ. ಮೈ ನೇಮ್ ಮಣಿಕಂದನ್, ಯು ನೇಮ್ ಮಣಿಕಂದನ್ಗೆ ಮಣಿಕಂದಂ. ಹಾಯ್ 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 ಹಾಯ್. ಹಾಯ್ ಹಾಯ್. ಮೈ ನೇಮ್ ಮಣಿಕಂದನ್, ಯು ನೇಮ್. ನಮ್ದು ಭವ್ಯ. ಮೈ ನೇಮ್ ಸುರೇಂದ್ರ. ಮೈ ನೇಮ್ ಸುರೇಂದ್ರ, ಮೈ ನೇಮ್ ಭವ್ಯ. ఇంట్లో పుదే పండత్త. ಅಯ್ಯೋ ದೇವ. ತಮಿಳ್ ಬಾಯ್. ತಮಿಳ್ ಬಾಯ್. ಇಂట్లో ಕನ್ನಡ ಮಲಯಾಳಿ ಬರಂದಿಲ್ಲ, ತಮಿಳ್ ಬರಂದಿಲ್ಲ. ಶ್ವೇತಾ ಹಾಯ್ಗೆ. ಶ್ವೇತಾ ಹಾಯ್ಗೆ. ಶ್ವೇತಾ ಹಾಯ್. 3 ಜನ ಇದ್ದೀರಾ? ಕಮೆಂಟ್ ಮಾಡಿ, ಮಾತಾಡಿ, ಲೈಕ್ ಮಾಡಿ. 2 ಜನ ಉಳ್ಳಾರು ಪಾತಿರ್ಲೆ ಮರೆ ಮಿತ್ತಲು ಚೂರು ತಿರ್ತುವಲೆ ಚೂರು ತಿರ್ಪತ್ತಾರ ಪಾತಿರನ್ನ ಗೊತ್ತಾಪುಂಡು. ಆಂಡಲ ಇಂಗ್ಲೇ ಭಾಷೆ ಬತ್ತಜಿಲ್ಲ ಪಾತಿರಂದಿಲ್ಲ. ಶ್ವೇತಾ ಐ ಲವ್ ಯು. ಒಂಚೂರು ಸಮಯಜ್ಜಿ ಕುರ್ತಿದೆ ಪತ್ತಿರ. 2 ಜನ ಇದ್ದೀರಾ? ಕಮೆಂಟ್ ಮಾಡಿ, ಮಾತಾಡಿ. ಇನ್ನೊಲ್ಲ ಐ ಲವ್ ಯು ಪಂಡು ಪಂಡು ಪಂಡು. ಯಾಕೆ ಐ ಲವ್ ಯು ಮಾತ್ರ ಗೊತ್ತಿತ್ತು. ಅಯ್ಯೋ ದೇವ ದೇವ. ಏರೆಲ್ಲರೂ ಕಮೆಂಟ್ ಮಾಡಲಿ, ಲೈಕ್ ಮಾಡ್ತೀರ, ಲೈಕ್ ಮಾಡಲಿ. ಪುಂಡೈಗೆ ಪುಂಡಾಯ ಪಂಡೆಂಚಿನ ಮಾಡ್ರಿ. ಪುಂಡೈಗೆ ನಮ್ಮ ಪುಂಡಾಯ ಏನಾಲ ಇಪ್ಪಡು ಮರಲು ಆಯ್ತು ತಮಿಳು. ಅಬ್ರು ಎಂಕ್ಲೆ ಅರ್ಥ ಆಪು ಜನ್ನ ಪುಂಡಾಯ ಬಂಡ ಪುಂಡಿ ಹೆಂಗೆ ಕೂಡ ಮಲ್ತ ನೀವು ಉಂಡವಳು ಪುಂಡಿ ಬೈಪಾಯನ ಎಂಚಿನ ಬೇಪದ್ನವ್ರು ತಿನ್ನಲಿ. ಅಯ್ಯೋ ದೇವ ಆ ಊರುಜಿ. ಯಾರಿದ್ದೀರಾ? ಒಂದು ಕಮೆಂಟ್ ಆಗಿ ಒಂದು ಲೈಕ್ ಕೊಡಿದ್ರೆ ಲೈಕ್ ಕೊಡಿ. ಬನ್ನಿಗೆ ಇಸ್ಕೊಂಡು ಬನ್ನಿ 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 ಮಾತಾಡಿ. ಯಾರಿದ್ದೀರಾ? ಕೆಲವೈ ಕೇಪೇರು ಮರಲೇರು ಕೆಲವು ಮೆಸೇಜ್ ಕೊಡು ನಂಚವು. ಪೋದು ಏರಿಯಾರ್ನಾಗ ಚೆಂದು ಲೈವ್ ಪೋದು ಕನೆಕ್ಟ್ ಆದು ಅಲ್ಲ ಮರಲೇರಕ್ಕೆ ಮೆಸ್ಸಿ ಮಲ್ತನದ. ಓಕೆ ಓಕೆ ಅಂಜೆ ಪೂರ ಇಪ್ಪೊಂದು ಬಗ್ಗೆ ಎಂಚಿನ ಎಂಕ್ಲ ಗೊತ್ತು ಅಂಡ చేతు పుండవు కెంచిన పుండవు మరి చాటు పుండవు ఏనా ఎప్పుడు మరలు అప్పుడు అర్థ పుజ్జి మెరే ఓ కాసిమాల్ మెరే ಎಂಕ್ಲೆಗ್ ತಮಿಳು ಬರ್ಪುಜಿ ಅನ್ನ ರೇಯ್ನ ಪಂಡರಲ್ಲ ಎಂಕ್ಲೆಗ್ ಗೊತ್ತಾಪುಜಿ ನೆರ್ಪರ 6 ಬಾಯು. ನನಗೆ ಅರ್ಥ ಆಗಲ್ಲ ನೀವು ಎಂಥ ಕ್ವಶನ್ ಮಾಡ್ತೀರಂತವೇ ಓದಲಿಕ್ಕೆ ಬರ್ತದೆ ನನಗೆ. ಅದರ 4 ಜನ ಇದ್ದೀರಾ? ಕಮೆಂಟ್ ಮಾಡಿ, ಮಾತಾಡಿ. 4 ಜನ ಅಲ್ಲ $5 ಹೊರ ಬಲೆ ಮಾರೆ ತುಳು ತಕ್ಲಂಡ ಆಡನ ಭಾಷೆ ಎಂಕ್ಲೆ ಅರ್ಥ ಪೂಜಿ ಹೊರ ಎಂಕ್ಲೆ ಪಾರು ಮಲ್ಪಲೆ ಎದ್ದೋರ ಆರಂಜು ಭಾಷೆಲ್ಲ ಅರ್ಥ ಪೂಜಿ ಎಂಕ್ಲೆ ಮುಲು ಪುಂಡಲು ಐ ಲವ್ ಯು ಬಂದ ಪನ್ನೆನೇ ಬಾಡ್ನೇನೆ ಪಾಡೊಂದಿಲ್ಲ ದಾದಾನು ಗೊತ್ತಾ ಒಂದಿಜ್ಜಿ. ಬಲೆ ಬೆಲೆ ಕೈಸ್ ಬಲೆ ಬೆಲೆ ನಿಕ್ಲಂಡಲ್ಲ ಬಲೆ ತುಳು ತಕ್ಲು ಉಳ್ಳರ್ತ ತುಳು ತಕ್ ಕನ್ನಡ ತಕ್ಲರ ಮೇರನ ಭಾಷೆ ಅರ್ಥ ಆಗಿ ಮುಳ್ಳು ಇಂಗ್ಲೇಪ್ಪ. ಪೇಸ್ ಕಾರ್ಟ್ ಪೇಸ್ ಕಾರ್ಟ್ అయితే ముగ్గిదండి పేస్ కార్ట్ అవా పేసు చెప్పలేందా ఇప్పుడు అందాజ ఇంట్లో అంచనా గెస్ ಮಾಡ್ತಾ పేసు చెప్పలేంದು పేస్ ಕಾರ್ಡ್ ಬಂದರೆ ನಾವು ಬಾಲೆ ಎನ್ನೋದು ಇರೋದಿಲ್ಲತ್ತ. ಪೇಸ್ ಕಾಣ್ತಾ ಉಂಟಲ್ಲ ಅದೇ ನಮ್ಮ ಪೇಸ್ ಒರಿಜಿನಲ್ ಪೇಸ್ ಅದು. నాలుగు కొరనేగులోటి పేరు అక్కడ పోయారా ಶೈಲೇಶ್ ಅನ್ನ ಬೇಲೆಂಡಿಗೆ ಅದು ಬ್ಯುಸಿ ಇಲ್ಲೇರು ಮಗ ಇನಿ ಮೇರ್ ದೂರ ಹೋಗ್ತೀರಿ మరి ಜ್ಯೋತಿ ಅಕ್ಕ ಬಣ್ಣ ತಡ ಜೋಕ್ಲೆ ಬರೀ ಪೋಂದಿಲ್ಲೇರ ಅನ್ನಾರೋಲ್ಲ ಬಲೆಗೆ ಒಂದು ಭಾಷೆಲ್ಲ ಅರ್ಥ ಆಗ್ತಿದ್ದ ಆದ ಪಾತಿರ್ವೇರಂದು 2 ಜನ ಅಲ್ಲಾರು ಅಕ್ಕ ಕಿಡಿಗರೊಂದಿಲ್ಲೇರ ಅಂತ ಕ್ಲೀನ್ಸಿನ ಪಾತಿರ್ವೇಂದು ಪೇಸ್ ಕಾರ್ಟ್
ఇప్పుడు పాడొందులేరు ఎంచిన మారేగి ಗೊತ್ತಾರನ ಭಾಷೆ ಯಾರಿಗೆ ಅರ್ಥ ಆವು ಎಂಕ್ಲೆಗೆ ಅರ್ಥ ಆಪುಜಿ ಮೂಲ ಎಂಕ್ಲು ತುಳುಲ ಕನ್ನಡ ಮಾತ್ರ ಎಂಕ್ಲೆ ಅರ್ಥ ಆಪುನು ಇಂಗ್ಲೀಷೆಲ್ಲ ಬರ್ಪುಜಿ ಎಂಕ್ಲೆಗೆ ಪಾತೆರತ ಭಾಳ ಜನ ಇಡ್ರಲ್ಲಾರು ಕಮೆಂಟ್ ಮಾಡಲಿ ಪಾತಿರಲಿ ಕಮೆಂಟ್ ಮಾಡಿ ಹೆಜ್ಜೆ ನೀವು ಪೂರ ಬ್ಯುಸಿ ಇಲ್ಲೇರ ಅಂದು ಬ್ಯುಸಿ ಇಲ್ಲೇರ ಅಂತ ಎಲ್ಲ ಇಚ್ಛೆಗೆ ಡಿಸೈನ್ ಉಳ್ಳದಕ್ಕೆ ಪ್ಲೀಸ್ ಒಂದು ಕಮೆಂಟ್ ಮಾಡಲಿ ಕಾಸಿಮಲ್ ಪೋಯರ ಅಂತ ಕಾಸಿಮಲ್ ಕಾಸಿಮಲ್ ಓಕೆ ಕುಶಲ ಪೆತ್ತ ಕಾಸಿಮಲ್ ಅದ പോയിരല്ല ലിറ്റർ ಕಾಸಿಗೆ ಪೋಯರ ಅಂತ ನನಗೆ ತೀರ ಬರ್ತೀರಿ ಎರಡು ಜನ ಬರ್ತೀರತ್ತ ಲೈಕ್ ಕೊರ್ನ್ಯಾಕ ದೂರ ಹೋಗೋದು ಒಂಜೇನ ಬರ್ತಿದ್ದೆ ಬುಲ್ಕಿರುಂಡು ಬುಲ್ಕಿರಿಪ್ನಾಗ ಹಾಕ್ಲಿಕ್ಕೆ ಕೂತಿರು ಅದಾ ಹಾಕ್ಲಿಕ್ಕೆ ಹೆಂಗನೆ ಲೈಕ್ ಕೊಡ್ತೀರಿ ಐದು ಜನ ಇಡ್ರಲ್ಲಾರು ಕಮೆಂಟ್ ಮಾಡಲಿ ಪಾತಿರ್ಲಿ ಗೈಸ್ ಕಮೆಂಟ್ ಮಾಡ್ತಲೆ ಲೈಕ್ ಮಾಡ್ತಲೆ ಮೂರು ಜನ ಇಡ್ರಲ್ಲಾರು
ಕಾಶಿ ಮಲ್ಪೋಯರು ಕಾಶಿಗೆ போயிரு ಅಂದಾರು. ಏರುಲ್ಲರು ಒಂಚು ಕಮೆಂಟ್ ಪಾಡ್ಲಿ ಅವರಿಲ್ಲರತ್ತೆ ಐಡಿಡು ಎಂಗ್ಳು ಕಮೆಂಟ್ ಪಾಡ್ಲಿ ಕಮೆಂಟ್ ಪಾಡಿ ಅದನ್ನ ಗೊತ್ತಾಪುಂಡು ಏರುಲ್ಲಾರ ಬಂಡದ್ದು ನಿಜಂಡ ಗೊತ್ತಾಪುಜಿ ಪ್ಲೀಸ್ ಗೈಸ್ ಒಂಚು ಕಮೆಂಟ್ ಪಾಡ್ಲಿ ಈತು ಲೆಪ್ಪನ ಗೊಂಜಿ ನಿಕ್ಲು ಮೆಸೇಜ್ ಪಾಡ್ಲಿ ನೀವು ಲಾಯ್ಕ್ ಬೊಲ್ಕಿರುಂಡು ವರ್ಸೇಜ್ ನೆಟ್ವರ್ಕ್ ಇಪ್ಪನಾಗ ಹಾಕ್ಲಿ ಇಪ್ಪುಜಿರು ಬರ್ಸ ಬನ್ನಾಗ ಜನ ಇಪ್ಪೇರದ ಅಂಚಾಪು ನಿಂಗ್ಲಿಗೆ ಎಂತ ಬೊಲ್ಕಿರುಂಡ ಜಾಲ್ಡು ಕುಚಿಜಿದು ಕುಲೂಂಗ ಮಾರ ಮಿಲಿಚು ಒಂದು ಮೆಸೇಜ್ ಪಾಡುವಾರ ಅಂತ ಕಾತುಕ್ಲೋ ಅಂದ ಇಂಗ್ಲು ಉಳ್ಳ ನೆಟ್ವರ್ಕ್ಲ ದಿಕ್ಕುಜಿ ನಾಲ್ಕು ಜನ ಉಳ್ಳಾರು 4 ಜನ ಉಳ್ಳಾರು ಕಮೆಂಟ್ ಪಾಡ್ಲೆ ಮಲ್ಪ್ಲೆ 4 ಜನ ಐಡಲ್ಲಿದ್ದೀರಾ ಕಮೆಂಟ್ ಮಾಡಿ 2 ಜನ ಇದ್ದೀರಾ ಕಮೆಂಟ್ ಮಾಡಿ ಲೈಕ್ ಮಾಡಿ ಮಾತಾಡಿ ಓರಿ ಉಲ್ಲಾರದೆ ಒಂಚು ಕಮೆಂಟ್ ಪಾಡ್ಲಿ ಐಡಿ ಇಪ್ಪುಜಿ ಕಮೆಂಟ್ ಪಾಡ್ಲಿ ದಾದ ಗೊತ್ತುಂಡೆ ಒಂದು ಕಮೆಂಟ್ ಪಾಡ್ಲಿ ಎರಡು ಜನ ಐಡಿ ಇಲ್ಲ ಮತ್ತೆ ಒಂದು ಕಮೆಂಟ್ ಪಾಡ್ಲಿ ಪ್ಲೀಸ್ ಒಂಚು ಕಮೆಂಟ್ ಪಾಡ್ಲಿ ಲೈಕ್ ಕೊಡ್ಸರ್ ನನಗೆ ಲೈಕ್ ಕೊಡ್ಲಿ ಒಂಚು ಕಮೆಂಟ್ ಪಾಡ್ಲಿ ಏರನ್ನು ಗೊತ್ತಾಗ್ಲಿಕ್ಕೆ ಇದನ್ನ ಗೊತ್ತಾಪುಜಿ ನಿಕ್ಲಿನ ಪರೀಕ್ಷೆ ಗೊತ್ತಾಪುಜಿ ಅಂಗ್ಲಿಕ್ಕೆ ಕೀರ್ತಿ ಅಕ್ಕ ಬರ್ತೀರಾ ಹಾಯ್ ಪರಂದಿಲೇರು ಹಾಯ್ ಹಾಯ್ ಕೀರ್ತಿ ಅಕ್ಕ ಎಂಚೊಲ್ಲರ್ ಕೀರ್ತಿ ಅಕ್ಕ ಲೈವ್ಗೆ ಜಾಯಿನ್ ಏನಕ್ಕ ಮಸ್ತ್ ಥ್ಯಾಂಕ್ಸ್ ಒಂದು ಲೈಕ್ ಕೊರ್ಲೇವೆ ಲೈಕ್ ಕೊರ್ ಜನ ಲೈಕ್ ಕೊರ್ಲವಿ ಕೀರ್ತಿ ಅಕ್ಕ ಅವನಾಸಂಡ ಯಾವ್ದೇ ಕಜಿಪ್ಪು ಎಂಚೊಲ್ಲರು ಅವನಾಸ ಆಂಡ್ಗೆ ದಾದೆ ಅಕ್ಕ ಕಜಿಪ್ಪು ಮಡಿಕೇರಿ ಬಾರ್ ದಿನ ಉಂಡ ಬರಂದದ ಎಂಚೊಲ್ಲರಕ್ಕ ನಾನು ಫುಲ್ ಬ್ಯುಸಿ ಇತ್ತೇರಿಗೆ ಕೀರ್ತಿ ಅಕ್ಕ ಸುಮಾರು ದಿನ ಒಂದು ಬರಂದಾರ ಲೈವ್ 4 ಜನ ಇದ್ದೀರಾ ಕಮೆಂಟ್ ಮಾಡಿ ತರಕಾರಿ ಆಮ್ಲೆಟ್ಗೆ
ತರಕಾರಿ ಆಮ್ಲೆಟ್ ಅವೆಂಚಕ್ಕ ತರಕಾರಿ ಸೂಪರ್ ಆಮ್ಲೆಟ್ ಪನಂಜರ್ ಥ್ಯಾಂಕ್ ಯು ಸೂಪರ್ಗೆ ನಿಕುಲು ಎಂಕ್ಲು ಹುಷಾರುಲ್ಲಾಯ್ ಅವೆಂಚಕ್ಕ ಪಲ್ಲೆ ಎಂಕ್ಲೊಂಜಿ ರೆಸಿಪಿ ಮಲ್ಪವು ತರಕಾರಿ ಆಮ್ಲೆಟ್ ತರಕಾರಿ ಆಮ್ಲೆಟ್ ಎಂಚ ಮಲ್ಪನ ಪಲ್ಲೆ ಎಂಕ್ಲೆಗ್ಲ ಪಂದು ಕೊರ್ಲಿ ಎಂಕ್ಲು ಹುಷಾರುಲ್ಲಾಯ್ ಅಕ್ಕ ಯಾನ್ ಪನ್ನೆ ಕೇಂಡೆ ಕೇಂಡು ಮಾರ್ರೆ ದಾನೆ ಕೇಂಡರೆ ಪನ್ಪೆರ್ತುಲ್ಲ ಅಕ್ಕ ಪಲ್ಲೆ ರೆಸಿಪಿ ಎಂಚ ಕೀರ್ತಿ ಅಕ್ಕ ಒಂಜಿ ಲೈಕ್ ಕೊರ್ಲೆ ಒಂಜಿ ಎಲ್ಲಿ ಒಂಜಿ ಲೈಕ್ ಕೊರ್ಲೆ ಕೀರ್ತಿ ಅಕ್ಕ ಬರ್ಸೊಂಡೆ 4 ಜನ ಐಡಲ್ಲಿದ್ದೀರಾ ಕಮೆಂಟ್ ಮಾಡಿ ಅವ್ರ ಆಮ್ಲೆಟ್ ತುಗರ್ ಬೇರೆ ಅಂದೆಂಚಿನ ಬಾಡ್ದೆ ಕೀರ್ತಿ ಅಕ್ಕ ಉಲ್ಲಾರ ಒಂಜಿ ರೆಸಿಪಿ ಗೊತ್ತಿಜ್ಜ ಒಂಜಿ ಪಲ್ಲೆ ತರಕಾರಿ ಆಮ್ಲೆಟ್ ಎಂಚ ಮಲ್ಪುಂಡು ತರಕಾರಿ ಸಾಂಬಾರ್ ಕೆತ್ತಿ ಆಮ್ಲೆಟ್ಗೆ ಅಂಚೆ ತರಕಾರಿ ಇಲ್ಲ ಆಮ್ಲೆಟ್ ಇಲ್ಲ ಅಂದು ಪಾಡ್ನಾರ ಈಗ ತರಕಾರಿ ಆಮ್ಲೆಟ್ ಪನ್ನಿ ಈ ಮಾರೆ ಅಡೆ ಪೋಯ ಅಂಚೆ ತೋಲು ಇತ್ತಂಡ ರೆಸಿಪಿ ಬರ್ಸ ಇಜ್ಜಿಗೆ ಇಜ್ಜೆ ಎಂಕ್ಲು ಎಂಚೆ ನಿನಗೆ ಗೊತ್ತುಂಡೆ ಕೀರ್ತಿ ಅಕ್ಕ ತರಕಾರಿದ ಆಮ್ಲೆಟ್ ಎಂದು ರೆಸಿಪಿ ಇತ್ತುಂಡ ಶಾರ್ವಿ ವಿಜಯಪುಜಾರ್ಲು ಹಾಯ್ ಅಣ್ಣ ಆ್ಯಂಡ್ ಅತ್ತಿಗೆ ಬಾರಿ ಅಪೂರ್ಪ ಮಾರೆ ಮೇರು ಕಮೆಂಟ್ ಪಾಡೊಂದಿತ್ತೇರು ಲೈವ್ಗೆ ಇನಿ ಬತ್ತೇರು ಶಾರ್ವಿ ಅಕ್ಕ ಹಾಯ್ ಶಾರ್ವಿ ಅಕ್ಕ ಲೈವ್ಗೆ ಜಾಯಿನ್ ಏನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಅವೇ ಎಂಚಲರ್ ಮುಳುಂಡ ಬರ್ಸಕೇನಂದ್ಲೇರು ಕೀರ್ತಿ ಅಕ್ಕ ಮುಳ್ಳು ಬರ್ಸ ಹೆಜ್ಜೆ ಇತ್ತೆ ಶಾರ್ವಿ ಅಕ್ಕ ಎಂಚಲ್ಲಾರು ಭಾರಿ ಅಪೂರ್ಪ ಇರು ಭಾರಿ ಅಪೂರ್ಪ ಅದು ಯಾರು ಸರಿ ಅಕ್ಕ ಒಣಸಂಡೆ ಮುಳ್ಳು ಬರ್ಸ ಹೆಜ್ಜಿ ಕೀರ್ತಿ ಅಕ್ಕ ಶಾರ್ವಿ ಅಕ್ಕ ಉಲ್ಲಾರ ಕೀರ್ತಿ ಅಕ್ಕ ಓಕೆ ಪನಂದಲೇರು ಓಕೆ ಅಕ್ಕ ಥ್ಯಾಂಕ್ ಯು ಅಣ್ಣ ಪನಂದಲೇರು ಶಾರ್ವಿ ಅಕ್ಕ ಉಲ್ಲೆ ಇರುವಲ್ ಮುಲ್ಕ ಇತ್ತಲ್ದಾರೆ ನಂದು ಎಂಗ್ಲೆ ಗತೆ ಶಾರ್ವಿ ಅಕ್ಕ ಕಾರ್ಲದಾರೆ ಹೆಂಗ್ ಗೊತ್ತುన్నారు ಕಾರ್ಲದಾರೆ ಅಲ್ಲ ಹೇಮಕ್ಕ ಬತ್ತೆ ಹಾಯ್ ಅಕ್ಕ ಅಣ್ಣ ಹಾಯ್ ಹೇಮಕ್ಕ ಎಂಚಲರ್ ಕೋಡೆಂಗುಲ್ ಬನಂದೆ ಪೋಯ್ನಿ ಎಂಗಲ ಡಾಟಾ ಖಾಲಿ ಹೋಗಯ ಡಾಟಲ ಖಾಲಿ ಅಂಡೆ ಶಾರ್ವಿ ಅಕ್ಕ ಒಂಜಿ ಎಲ್ಲೆ ಲೈಕ್ ಕೊರ್ಲೆ ಅವಿ ಹೇಮಕ್ಕಲ್ಲ ಒಂಜಿ 2 ಲೈಕ್ ಕೊರ್ಲೆ ಜಯಂತಕ್ಕೆ ಗೊತ್ತಿಲ್ಲ बोलतो जयंत ಹೇಮಕ್ಕ ಲೈಕ್ ಕೊರ್ಲೆ ಅವಿ ಹೇಮಕ್ಕ ವನಸಂಡೆ ದಾದ ಕಜ್ಜುಪು ಶಾರ್ವಿ ಅಕ್ಕ ಕಾರ್ಲದಾರಿ ಇರುಗಿಚ್ಚುತ್ತ ಕಾರ್ಲ ಗೊತ್ತಾನು ಹೇಮಕ್ಕ 4 ಕೊಡ್ತೆಗೆ ಇರ್ 4 ಓಲ್ ಕೊಡ್ತಾನು ಮಾರ್ರೆ ಇರು ಒಂಜಿಲ ಕೊಡ್ತು ಜರ ಅಂದು 4 ಒಂಜಿ 2 ಹೆಚ್ಚಕ್ಕೆ ಕೊರ್ಲೆವಿ ನಾನು ಜಾಜಿ ಕೊರ್ಲೆ ಅಜ್ಜಿ ಈಗಲೇ ಬರ್ಪುನಿ ಆತು ಕೀರ್ತಿ ಅಕ್ಕ ಪೋಯಾರ ಕೀರ್ತಿ ಅಕ್ಕ ಇಲ್ಲ ರೀ ಶಾರ್ವಿ ಅಕ್ಕ ಉಲ್ಲಾರ ಶಾರ್ವಿ ಅಕ್ಕ ಅರ್ನಿಲ್ಲ ಶಾರ್ವಿ ಅಕ್ಕನ ಚಾನೆಲ್ ಉಂಡೆ ಚಾನೆಲ್ ಏನು ತುಯಿಲ್ ಎಕ್ಕೊಂಡು ವಿಡಿಯೋ ಕೀರ್ತಿ ಅಕ್ಕ ಹಾಪನ ಒಂದುಲ್ಲೇರು ಚಾನಲ್ ಇತ್ತರ ನಿಂಗ್ಲ ಪಲ್ಲವೇ ಶಾರ್ವಿ ಅಕ್ಕ ಉಲ್ಲಾರ ಯಾನ್ ಕಾರ್ಲಾಡೆ ಇಪ್ಪುನಿಗೆ ನೀರು ಕಾರ್ಲಾಡೆ ಇಪ್ಪು ನಂದು ಹೆಂಗೆ ಗೊತ್ತು ನೀರು ಕಾರ್ಲಾದಾರನ್ನು ಗೊತ್ತಾಗ್ತುಂಡು ಚಾನಲ್ ಉಂಡು ಇರ್ನ ಗುರ್ತೇಜ್ಜಿ ಮಾರೆ ಇರ್ನ ಚಾನೆಲ್ ಉಂಡು ಶಾರ್ವಿ ಅಕ್ಕ ಇರ್ನ ವಿಡಿಯೋ ಪಾಡ್ದು ಉಂಡು ಚಾನೆಲ್ ಉಂಡಾತ ಹೇಮಕ್ಕ ದಾದೆ ಕಾಜಿ ಪುಡುಕೇನಂದುಲ್ಲೇರು ಎಂಕ್ಲೆ ಜಿಗುಜ್ಜೆ ಜೀಗುಜ್ಜೆ ಹೇಮಕ್ಕ ಇರಗದಾದೆ ಹೇಮಕ್ಕಾಗ ನಮ್ಗೆ ಜೀಗುಜ್ಜೆ ನಿಮ್ಗೇನು ಹೇಮಕ್ಕ ಅರೆ ತುಳು ಬರಪುಂಡು ಹಾ ಉಂಡು ಪನಂದುಲ್ಲೇರು ಶಾರ್ವಿ ಅಕ್ಕ ಉಂಡಾತೆ ಚಾನೆಲ್ ಉಂಡಾತೆ ವಿಡಿಯೋ ಪಾಡ್ಜಾರ ನಿಕ್ಲು ಒಂಜಿ ವಿಡಿಯೋ ಅದನ್ನ ತುಯ್ಯೇನು ಒಯ್ತಿಯೇ ಎಂಕ ತಿಕ್ಕದು ಜಾರ ನಾವು ನಿಕ್ಕು ತಿಕ್ಕಂದು ಎಂಕ ತಿಕ್ಕೊಂಡು ಅಂಚೆ ತಿಕ್ಕರೆ ನಾವು ಅಂಚೆ ತಿಕ್ಕುಂಡ ಅಂಚೆ ತಿಕ್ಕು ಜಾವು ನಮ್ಗೆ ವಿಡಿಯೋ ಉಂಡಾಕ್ಲು ಒಂದು ಮಲ್ತೇರ್ನ ಮಾತು ನಾಕು ನಮ್ಮನ ಕಮೆಂಟ್ ಹೇಮಕ್ಕ ತುಳು ಬರ್ಪುಂಡು ಅವನಂದುಲ್ಲೇರು ಎಂದು ಇರೇಗ್ ತುಳು ಬರ್ಪುಂಡು ಎಂಕ್ಲ ಬರ್ಪುಂಡು ಯಾರಂಚೂರು ಪಾತೇರು ನೀರು ಅಂಚ ಗಮ್ಮತ್ತು ಒಂಚೂರು ಗಮ್ಮತ್ತು ಪಾತೇರು
ರೇಪೆಲ್ಲ ಬರ್ಪರದು ಅಂಚೆ ಒಂಚೂರು ಗಮ್ಮತ್ತು ಬರ್ತೀರಿ ನನ್ನ ನೆರವರ್ಚಂಕ್ ಚಾರ್ವಿ ಅಕ್ಕ ವಿಡಿಯೋ ಪಾಡುಜಿ ವಿಡಿಯೋ ಪಾಡುಜಾರ ಅದೇನ ಒಂಜಿ ವಿಡಿಯೋ ಪುನಂದು ಅತ್ತೆ ಒಂಜಿ ವಿಡಿಯೋ ತುಯ್ಯಿ ಲೆಕ್ಕೊಂಡೆ ಹಾಂ ತಿಳ್ತಂದಿರಾರು ಅಂತ ಹೇಳ್ತೀರು ಕೀರ್ತಿ ಅಕ್ಕ ಓಕೆ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಪಂದಿಲ್ಲೇರು ಓಕೆ ಅಕ್ಕ ಗುಡ್ ನೈಟ್ ಇರೆಗ್ಯುಲರ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಅವೇ ಇತ್ ಬರ್ತು ಲೈವ್ ಹಿಡಿತ್ನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ ಲೈಕ್ ಕೊರ್ತು ಜರ್ಡ ಒಂಜಿ ರಡ್ಡು ಕೊರ್ದು ಪೋಲೆ ಅವೇ ಕೀರ್ತಿ ಅಕ್ಕ ಓಕೆ ಪಂದಿರು ಓಕೆ ಅಕ್ಕ ಚಾರ್ವಿ ಅಕ್ಕ ಉಳ್ಳಾರ ఏమక్క పోదా అన్నది మరి అర చూడు కమెంట్ పాడదు పోదా ఆపుండా ಒರರಿಪ್ಪುಜೇರಿ ಕೋಡಿತ್ತೇರಿ ಕೋಡಿಪ್ಪನಾಗೆ ನೆಟ್ಟು ಖಾಲಿ ಆಂಡು ಎನ್ನ ಮಗಲ ಪಾಡ್ದಿನಿ ವಿಡಿಯೋ ಅಂದ್ ಇರ್ನ ಮಗಲ್ಲ ಅಂತ ಆಯ್ತು ವಿಡಿಯೋಡು ಇರ್ ದಾದನ ತಿನ್ನೊಂದಿತ್ತಾರು ಅದೇ ಹೂವಿ ವಿಡಿಯೋ ಬಂದೇನಾ ಬಾಲೆದತ್ತ ಅರ್ಧ ಅರ್ವಿ ಅಕ್ಕ ದಾದನ ತಿನ್ನೊಂದಿತ್ತಿರಲ್ಲ ಅಲ್ಲ ಏಮಕ್ಕ ಉಲ್ಲೇ ಒಂದೊಂದುಲ್ಲೇರು ಆರು ಕೆಬಿ ಕೊರೊಂದಿತ್ತೀರು ಮಕ್ಕಳು ನೆರೊಂದುಲ್ಲೇರ ಒಂದು ಕೆಬಿ ಕೊರೊಂದಿತ್ತೀರು ಏನು ಇಲ್ಲಿ ಕಾರ್ಲಾಡ್ಯಾರ ಇಲ್ಲಿ ಚಾರ್ವಿ ಅಕ್ಕ ತೇಲ್ತೊಂದಿಲ್ಲ ಇರು ದಾದನ ತಿನ್ನೊಂದಿತ್ತಾರೆ ಮರೆ ಬಾರಿ ತೂತೆ ಮುರಿಯಪ್ಪ ಸುಮಾರು ದಿನ ಆತು ಹೆಂಗೆ ಕಮೆಂಟ್ ಪಾಡ್ದೆ ನೀನು ಗೊತ್ತು ವಿಡಿಯೋ ಮಾತ್ರ ತೂತೆ ತಿನ್ನೊಂದಿತ್ತೀರು ನೆರ್ಪರಂದು ತುಯಿನಿಗೆಲ್ಲ ಹೆಂಗೆ ಗೊತ್ತಾಂಡು ನೆರ್ಪರಂದು ತುಯಿನಿ ಒಂದೊಂದಿಲ್ಲೇರು ಹೆಂಗೆ ಗೊತ್ತಾಂಡು ಐಕೆ ನೆರ್ತು ಜಿರು ಪೊಯ್ಬೇಕ ನೆರ್ಪೇರಿ ಇರಿ ತಡ ನೆರ್ಪು ಐಕೆ ನೀರು ಉಲ್ಲಾರ ಅಂದ್ಕೇನು ಇರಿ ತಡ ನಿನ್ನ ಮನೆ ಪಂದಿಕ್ಲುವೆ ಇರ ಉಣಸಾಂಡ ಏಮಕ್ಕನ ಉಣಸಾಂಡ್ಗೆ ಏನಾರ್ನ ಏನು ಕೇಂಡೇನೆ ಕಡೆ ಶಾರ್ವಿ ಮಗಲ್ನ ಪುದಾರ್ಗೆ ಅಂದೆ ಮಗಲ್ನ ಪುದಾರ ವಿಡಿಯೋ ಪಾಡ್ಲಕ್ಕ ಮಾಡವನಿಪ್ಲೆ ಶಾರ್ವಿ ಪಂಡು ಮಗಲ್ನ ಪುದಾರ್ಗೆ ಯಾರನ್ನ ಅಂದೆ ಇರ್ನ ಕಾರ್ಲಡೆ ಇಲ್ಲ ಅಂದೆ ಯಾರನ್ನ ಕಾರ್ಲಾಡೆ ಅವ್ಲಿ ಅಲ್ಪ ತೋಜಿಂಡತ್ತ ತೂತ ಯಾರನ್ನ ಇಲ್ಲ ಏರ್ನಿಲ್ಲ ಆರ್ನಾನಿ ಆರ್ನ ಪುದಾರ ಶಾರ್ವಿ ಮಗಲ್ನ ಪುದಾರ ಶಾರ್ವಿಗೆ ಆರ್ನ ಪುದಾರದ ಅದನ್ನ ಗೊತ್ತೊಚ್ಚು ಹೇಮಕ್ಕ ಒನಸ ಅದು ಜತೊಂದೇಗೆ ಇತ್ತು ಬೇಗ ಜೆತ್ತೀರ ಮಾರ್ರೆ ಬಾರಿ ಬೇಗ ದೇವೇಂದ್ರನ್ನೇ ಬತ್ತೇರು ಒಣಸಾಂಡಕ್ಕೆ ಏನಂದುಲ್ಲೇರು ಒಣಸಾಂಡ್ ಒಲ್ಪ ಪಲ್ಲೆ ಬಂದುಲ್ಲೇರು ಅವು ದೇವೇಂದ್ರ ಅಣ್ಣ ಗೊತ್ತುಂಡು ಶಾರ್ವಿ ಅಕ್ಕನ ಇಲ್ಲಿ ಒಲ್ಪ ಅಂದು ಗೊತ್ತಿಪ್ಪೋಡು ದೇವೇಂದ್ರ ಅಣ್ಣಡಕ್ಕೆ ಎಂಡ ಗೊತ್ತಾವು ಒಲ್ಪ ಬಂಡೇರ್ನ ಅಲ್ಪನೇತೆ ಇಲ್ಲ ಶಾರ್ವಿ ಅಕ್ಕ ಹೆಂಗೆ ಗೊತ್ತುಂಡು ಮಾರ್ರೆ ದೇವೇಂದ್ರ ಅಣ್ಣ ಲೈಕ್ ಕೊರ್ಲವಿ ಏಮಕ್ಕ ಮಾರೆ ಒಣಸಾದ್ಲ ಜೆತ್ತೇರಿಗೆ ಮನಸ್ಸಾಂಡಿ ಅವು ಯಾರು ಕಮೆಂಟ್ ಪಾಡೊಂದಿಪ್ಪೇರತ್ತ ಏಮಕ್ಕ ಅಡೇಗೆನಿದ್ರೆ ಯಾರು ಪುಂಡು ಅಂಚದ ಯಾರು ಅವು ಎರಡು ಮೆಸೇಜ್ ಮಾಡ್ದು ಇಪ್ಪುಜಾರು ಅಂಚದ ಎತ್ತೆ ಗೊತ್ತಾಂಡು ಅಲ್ಪನೆ ಅವನಂದ್ರೆ ರಂದಿ ಅಲ್ಪನೆ ದೇವೇಂದ್ರನೇ ಉಡುಪಿ ಬಂದಂದುಲ್ಲೇರು ಏರ್ನ ಸಾರ್ವಿ ಹಾಕನ ಇಲ್ಲಿ ಉಡುಪಿ ಅಡಿಗೆ ಹೇಮಕ್ಕ ಅವು ಹೆಂಗೆ ಕಿತ್ತೆ ಗೊತ್ತಾಂಡು ಅದು ಕಮೆಂಟ್ ಪಾಡೊಂದಿಪ್ಪೇರ ಪಾತೇರ್ನ ಕೇಂದ್ರಿಗೆ ಅಡಗೆ ಜಪ್ಪೇರು ಮೊಬೈಲ್ ಬ್ರಕ ಇಟ್ಟಿ ಬೊಕ್ಕಲೆತ್ತು ನಲ್ಲಕೇನುಜಿ ಇತ್ತೆಲೆತ್ತುಂಡ ಹೇಮಕ್ಕ ಉಲ್ಲಾರ ಬಂಡ ಉಲ್ಲೆ ಒನ್ ಪೇರು ಇತ್ತೆ ಚೂರು ತಡಣದಲ್ಲ ಅರೆ ಗೊತ್ತೇ ಪಿಚ್ ದೇವೇಂದ್ರ ಅಣ್ಣ ಒಣಸಾಂಡಿ ಲೈಕ್ ಕೊರ್ಲವಿ ದೇವೇಂದ್ರ ಅಣ್ಣ ಅಂಜಲ್ ರಡ್ಡು ಲೈಕ್ ಕೊರ್ಲೇವಿ ಎಲ್ಲಿ ರಡ್ಡು ಕೊರ್ಲೆ ಒಣಸಾಂಡೆ ದಾದ ಕಜಿಪು ఆయన బిర్రెలు కూడా ఆయన లైక్ అప్ చెప్పాలి ಬರ್ಸ ಉಂಡಾಗ ಅಂದ್ರೆ ಬರ್ಸ ಹೋಯ್ತು ಬರ್ಪು ನಂದು ಮಾರ್ರೆ ಪಣಿ ಹುಡುಪು ನೋಡ್ತಿದ್ದು ಬರ್ಸ ಹತ್ರ ನೆಟ್ವರ್ಕ್ ದಿಕ್ಕು ಕರ್ಮಂಡ ಲೈಕ್ ಕೊರಿಯ ಬಂದಿಲ್ಲೇರು ಸಾರ್ವಕ್ಕೆ ಇರ್ ನಮ್ಮ ಜೆತ್ತರಾಕೇನಂದಿಲ್ಲೇರು ಅಮ್ಮ ಇಜ್ಜಳ ಟಿವಿ ಒಂದಿಲ್ಲೇರು ಎಂಗ್ಲ ನೆಟ್ವರ್ಕ್ ಲೇ ತಿಕ್ಕುಜಿ ದೇವೇಂದ್ರನ ರಡ್ಡು ಲೈಕ್ ಕೊರಿಯರು ರಡ್ಡು ಲೈಟ್ ಕೊಡ್ತೀರಾರು ಅಮ್ಮ ಟಿವಿ ಇಟ್ಟಿರ್ಲೇರು ಟಿವಿದೆಲ್ಲ ಈಗಲೇ ಉಲಾಯ್ ನೆಟ್ವರ್ಕ್ ದಿಕ್ಕುಜಿ ಜಾಡ್ ಮತ್ತೆ ಬರ್ಸ ಅವ್ರ ಪುನಃ ಚೇಡ್ ಕ್ಲೋನ್
ಜಾಲ್ಡ್ ಹೇಮಕ್ಕ ಇಜ್ಜಿಯೇ ಎಂಕ್ ತೆಲಿಕೆ ಬರ್ಪುಂಡು ಜೋರು ಈರು ಪನ್ನಗ ದಾಯ ತೇಲ್ತಾರು ಅತ್ತು ಬೊಕ್ಕ ಅಂದ್ ಅನ್ಕೂಲ ಸುಮಾರು ಸರ್ತಿತ್ತು ಈ ರಡ್ಡು ಮೆಸೇಜ್ ಮಾಡ್ದು ಇಪ್ಪುಜಾರತ್ತ ಇತ್ತ ಗೊತ್ತಾಣ ಇವ್ರ ಜೊತೆ ಒಂದು ಮೊಬೈಲ್ ತೊಗೊಂಡು ಇಪ್ಪರು ಕಡೆಗೆ ನಿದ್ರೆ ಚಾರ್ವಿ ಅಕ್ಕ ಸುಮಾರು ಲೈಕ್ ನಾ ಲೈಕ್ ಕೊಡ್ತಿದ್ದೆ ಅವ ಅವಳು ಕೊರ್ಲೆ ಮಿತ್ತುಡು ಐಟು ಬೂರುಂಡು ನಾಳೆ ಎಲ್ಲ ಅಡೆ ಮಿತ್ತು ಕಡಪುಡ್ಲೆ ಚಾರ್ವಿ ಅಕ್ಕ ಅಲ್ಪ ಇಪ್ಪಾಡು ಬಗೆ ತ್ಯಾಜುಂಡು ನಾಳೆ ಬಂದು ಪತ್ತಾಪುಂಡು ఏమక్క తెలుపులేవి జోరు తెలుపులే ఏమక్క తెలకేతన జోరు తెలుపులే ಆರೋಗ್ಯ ಮಸ್ತ್ ಎಡ್ಡೆ ತಿಳ್ತ ಮಕ್ಕ ಕೂಡ ಋಣಸ್ ಮಲ್ಪಲೆ రెండు ಜನ ಐಡಿಟ್ಲರು ಮೆಸ್ಸಿ ಪಡ್ಲಿ ಏರುಲ್ಲರು ಬನ್ನಿಗೇಸ್ ಮಾತಾಡಿ ಯಾರಿದ್ದೀರೋ ದಾದಾ ಸ್ಪೆಷಲ್ ಏನಕ್ಕೇನಂದಿಲ್ಲ ದೇವೇಂದ್ರನ್ನೇ ಹೆಂಗೆ ಜಿಗುಜ್ಜೆ ಸ್ಪೆಷಲ್ ಜೀವನದಲ್ಲಿ ಜಿಗುಪ್ಸೆ ಸ್ಪೆಷಲ್ ಅವೇ ಮಾರೆ ಜೀವನದಲ್ಲಿ ಜಿಗುಪ್ಸೆ ಆತನು ಜೀವನ ಜಿಗುಜ್ಜೆ ಗುಜ್ಜೆ ಗುಜ್ಜೆ ಖಾಲಿ ಅಂದದ್ದು ಇದು ಜಿಗುಜ್ಜೆ ಆತಂದು ಜೀವನವೇ ಜಿಗುಜ್ಜೆ ಡೈಲಾಗ್ ಹಾಕೊಂಡ್ಯಾ ఏమక్క ఉల్లారా శారీ అక్క ఉల్లారా వాళ్ళు కెపికర్ అందులేరా అందు నెప్పి ಜಿಗುಜ್ಜೆ ಆತಂದು ವೆಂಕಂದ್ರ ಇದು ಜೀವನ ಜಿಗುಜ್ಜೆ ಡೈಲಿ ಕಚ್ಚು ಮಂಡೆ ಚಿಜ್ಜಿ జోరు తెలుతుండ ఎన్న మగిలక్కువే ಕಿನ್ಯ ఉందా ఏన బాలే వెళ్ళానా ఏమక్క బాలే వెళ్ళాను అంద మంచిదారు బాలు ఏం చెప్పలేదు మొబైల్ తోంది రైలు ఒక నిద్రే ಒಂದ್ಸಲ ಜೋಕ್ಲಂಟು ಮೊಬೈಲ್ ತಪ್ಪ ನಿದ್ರೆ ಇರ್ತಲ್ಲ 3 ಜನ ಐಡಿಟ್ಲರು ಬಲೆ ಕಮೆಂಟ್ ಪಡ್ಲಿ కోట్లే బూర్ నాయకు దాదా మరద పనులే పనందులేరు శారవి అక్క కోట్లే బుడ్నాక ಅಮೈಟು ಬುಡ್ನ కోట్లే వన్న మేటు బూర్ నాయకు బకేను ಅಂದ ಇಂಗ್ಲಿ ಅಮ್ಮ ಶಾವಡಿ ಮಲ್ತ ಅಂತೀರು ಮಾರ್ರೆ ಆ ಗಂಗಸರ ಪೂಜೆಗಳು ನಿಂಗ್ಲಿ ಅವೇ ಪೂಜಿತನ ಖಾಲಿ ಗಂಗ ಸರ್ ಅಂದಿಯಾ ವಾಸ್ಟಲಿಪ್ ನಿಂಗ್ಲಿ ಅವೇ ಮರ್ದು ಗಂಗಸರ ಪೂಜೆನು ಕೋಟ್ಲೆಗೆ ಅವೇ ಇಂಗ್ಲಿ ಮಲ್ಪಿದ್ ನಮ್ಮ ಮರ್ದ ಗಂಗಸರ ಪೂಜೆಂಡು ಪರ್ಪುನಲ್ತು ಪರ್ರ ಹತ್ತು ಪೂಜಾರ ಪೂಜಾರ ಪರ್ರಂಡೆ ಏನು ಪರ್ತವೆ ಸಡ್ಡು ಬಿದ್ದೈತಿ ಎನ್ನ ರಡ್ಡು ಜೋಕ್ಲೆಗು ಬೂರ್ದುಂಡಿಗೆ ಇಂಕ್ಲಿಗೆ ವಾಸ್ಟಲಿಪ್ ಅವೇ ಮಲ್ಪಿದ್ ನಮ್ಮ ಮರ್ದು ಅವ್ವಿಯಾ ಆ ಪೂಜೆಂಡು ಒಂದು ಜಾಲೆ ಅರ್ಪುಜೆ ಒಲಿವಾರ ಪೂಜೆ ಜಾಲೆ ಬರ್ಪುನ ಇಂಗ್ಲಿಗೆ ಅವೇ ಮಲ್ತಂತು ನಮ್ಮ ವಾಸ್ಟಲಿಪ್ನ ಬಕೀರ್ನ ಆಯ್ಕೆ ಬೆಸ್ಟ್ ಮಾಡ್ದವ್ಯ ಅದು ತೆಲ್ತಂದಿಲ್ಲೇರು ಬೆಸ್ಟ್ ಮಾಡ್ದವ್ವಿ ಗಂಗಸರ ಪೂಜೆ ಒಡ್ಗೆ ಕರ್ತಿಡು ಪೂಜೆ ಮತ್ತೆ ಉರಿ ಬರ್ಪುಡು ಬರ್ತಿಡು ಉರಿ ಬರ್ಪುಣ ಮಾತ್ರ ಅವು ಜೋಕ್ಲೆಗು ಪೂರ ಅವ ಎಂಕ್ಲಿಗೆ ಅಮ್ಮ ಅವ್ವಿ ಪೂಜೆ ಅಂತಿನಿಯಾ ಅಂದ್ ನಿಗ್ಲೇ ಪೂಜೆ ಅಂದಿತ್ತೇರ ಅಂದೆ ಬಕಿಂಗ್ಲಿಂಚ ಮರ್ದ ಪೇದುಜಿ ಹೇಮಕ್ಕ 2 ವರ್ಷದ ಬಾಲೆ ಪನಂದಲೇರ ಅಂದೆ ಆನ ಪೊನ್ನ ಬಾಲೆ ಹೇಮಕ್ಕನ ಎಂಕ್ಲ ಆತೆ ದೇವೇಂದ್ರನ್ನೇ ಪನಂದಲೇರು ಎನ್ನ ಫ್ರೆಂಡ್ನ ಅಂಗಡಿ ಓಪನ್ ಆತುಂಡು ಆಯ್ತಾ ಲೈವ್ ಮಲ್ಪಿ ವಿಡಿಯೋ ಪಾಡ್ಲೆ ಓಲ ಅಂಗಡಿ ಏನಾಯ್ತು ಅಂಗಡಿ ಶಾರ್ವಿಯಕ್ಕ ಅಯ್ಯೋ ಏರು ಕಣಪುನು ಕಣಪುನೇ ಬಾಜಲ್ ಬನ್ನಿಪ್ಪಾರು ಬಾಜೆಲ್ ವೈನ್ ಶಾಪ್ ಪೋಲೆ ಸೀದಾ ಮೇಲೆ ಒಂದು 2 ಕ್ವಾರ್ಟರ್ ಕೊಡಿ ಮಲ್ಲೆ ರಪ್ಪ ಕೊರ್ಪೇರು ಏರ್ಲ ಅಂಚಿಂಚಿ ತೂವರ್ಚಿ ಸೀದಾ ಸರ್ತ ವೈನ್ ಶಾಪ್ ಪೋಲೆ ಸೀದಾ ಪೋದು 2 ಕ್ವಾರ್ಟರ್ ದೇತಲ್ಲೇ ಸೀದಾ ಪಿರಾಲೆ ಏಮಕ್ಕ ಬಾಯ್ ಬಂದ್ ಓಯ್ ಬಾಯ್ ರೇ ನಿದ್ರೆ ಆರ್ಪು ನಂದು ಮಾರೆ ಇತ್ತು ಬೇಗ ನಿದ್ರೇನೆ ರೇ ಹೇಮಕ್ಕಾಗ ದೇವೇಂದ್ರ ಅನ್ನ ಹೋಟೆಲ್ ಬಂದ್ರೆ ಓರ್ಲ ಹೋಟೆಲ್ ಹೇಮಲತಾಕ್ಕೆ ಓಕೆ ಬಾಯ್ ಗುಡ್ ನೈಟ್ ಅಕ್ಕ ಅನ್ನ ಬಂದಲ್ಲೇರು ಓಕೆ ಅಕ್ಕ ಹೇಮಕ್ಕ ಐದು ಕೊಡ್ತು ಲೈವ್ ಜಾಯ್ನ್ ಏನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಅವೇ ಲೈಕ್ ಕೊಡ್ತಾರತ್ತ ಇದು ಒಂಜಿ 2 ಕೊರ್ದು ಬೋಲೆ ಅವೇ ಪುಣ್ಣ 2 ಕೊರ್ದು ಬೋಲೆ ಲೈಕ್ ಓಲ ಹೋಟೆಲ್ ದೇವೇಂದ್ರ ಅನ್ನ
ಕಾರ್ಲಾಡ ಓಕೆ ಕೊಡ್ತೆ ನಾಲ್ ಕೊಡ್ತು ಜರ ನೋಡಿ ನಾಲ್ ಕೊಡ್ತಿರ್ಗಿ ನನ್ನ ಬರೋಡ ಅಂದ ನನ್ನ ಬರೋಟ ಅಂದೆ ಬರೋಂದಿಪ್ಪು ಇರ್ ನಾಲ್ ಕೊಡ್ತಾರತ್ತ ಒಂಜೊಂಜಿ ಬರೋಂದಿಪ್ಪು ವರಣಿ ವರ್ಪ ಜೊತೆ ಕಾರ್ಕಳ ಹೂ ಹೋಟೆಲ್ ಹೋಟೆಲ್ ವೆಜ್ ಹೋಟೆಲ ನಾನ್ ವೆಜ್ ಹೋಟೆಲ ಚಾರ್ವಿಯಕ್ಕ ಉಳ್ಳಾರ ಯಾರು ನಮ್ಮ ಮಗಳ ನೆನಪಿದಾರತ್ತ ಪುದರ್ ಏನೇನು ಗೊತ್ತಿದೆ ನಂಚನಿಗೆ ಪನ್ನೋಡು ನಮ್ಮ ನಾವು ಪುದರ್ ಗೊತ್ತಿದ್ದ ಆ ರೀತಿ ಕೊನಾರ್ನೆ ಪೋಯರ ಅಂದ್ಯ ಸಾರಿ ಅಕ್ಕ 4 ಜನ ಇಡ್ಲಾರ ಬಲಿ ಪಾಟ್ಯರ್ಲಿ ಉಳ್ಳೇರು ಸರಿ ಅಕ್ಕ ಚಾಪರ್ರೆ ಬರ್ಪೆ ಪಂತ ಬೈದು ಜಾರು ಬರ್ಪ ನಿಕ್ಲೆಂ ಪೂರ ಚಾಪರ್ ಓಟೆ ಪೋಪುನಿ ನಿಕ್ಲೆಂ ಪೂರ ಇಂಕ್ ಎಲ್ಲೆ ಪನ್ಪೆ ಓಕೆ ಓಕೆ ದೇಂದ್ರ ನೆಲ್ಲೆ ಪನ್ಲೆ ನಿಕ್ಲೆಂ ಪೂರ ಪಾತೆಡು ಸಾರಿ ಅಕ್ಕ ಚಾಪರ್ ಓಲ್ ಚಾಪರ್ ಪುನುಂದ ಆವಡೆ ಚಾಪರ್ ಬರ್ಪೆ ಪಂತ ಬೈದು ಜಾರು ಅಂದ್ ಒಟ್ಟೆ ಬಾರೋಡು ಚಾಪರ್ ಈ ಪಂತಾರ ಅಂದು ಬೇರೆಲ್ಲ ಬುದು ಚಾ ಕೊರ್ಲಿಕ್ಕೆ ಎಂಟ ಆಪುಂಡ ಇರ್ನೆಲ್ಲಡಂಡೆ ಬತ್ತಿಸಿದಕ್ಕೇನಲ್ಲಿ ಚಾ ಕೊರ್ಲೆ ಅಂದು ದೇಂದ್ರನೆ ಕೇನೋಡು ಓಲ್ ಒಂದು ಬನಂದುಲ್ಲೇರು ಅವ ಕೇನ್ಲಿ ಕಾರ್ಲ ಹೋಟೆಲ್ ಅಂದ್ ಹೋಟೆಲ್ ಪೋಪೆ ಎಲ್ಲೆ ಪೋಪೆ ಇರ್ನ ಪುದಾರ ಚಾ ಬರ್ಪೆ ಬೊಕ್ಕ ಬಿಲ್ ಇರ್ ಕೊರ್ಲೆ ಎಂಗಿಂಚ ಚಾ ಬರ್ರ ಬಂತೇರು ಇರ್ನ ಪುದಾರ್ಲ ಗೊತ್ತಿತ್ತು ಮರ ಇರ್ನ ಮಗಲೇನ ಪುದಾರ ಬಂಡ ಆಯ್ತು ಇರ್ನ ಪುದಾರ ಅಂಡ ಪಂತಂಡ ಆತು ನಾವು ಆಯ್ ಜಾನ್ ಚಾ ಪರ್ಕ ಬೊಕ್ಕ ಎಲ್ಲ ಕಾಂಡೆ ಬರ್ಪೆ ಚಾ ತುವರ್ ತಿಕ್ಕ ಅವರ ಮಾಂತೇಡಲ್ಲ ಪಾತಿರಡವರ ಅದಾ ಕಾರ್ಲಾಡ ಇಲ್ಲ ಅಂಡಲ್ಲ ಒಂಚೂಲೆ ಬರೋಲ್ಲ ಇಂಗ್ಲಿಗೆ ಚಾರ್ವಿಯಕ್ಕ ಚಾ ಪರ್ಪು ಜವೆ ಪಕ್ಕಡೆ ಪೊಕ್ಕಡೆ ಕಾಂಡೆ ಒಂಜಿಲೋಟು ಚಾ ಓಡು ಆ ಪಾತಿರ್ನೆ ಸುಲ್ಲು ದೇಂದ್ರನ್ನೆಲ್ಲ ಹೋಟೆಲ್ಗೆ ಪೋಯರನ್ನು ಕಣ್ಣಿದ್ರೆ ಜೊತೆ ರಿಪೋರ್ಟ್ 3 ಜನ ಐಡಿಲ್ಲರು ಬಲೆ ಪಾತಿರ್ಲಿ ಕಮೆಂಟ್ ಪಡ್ಲಿ ಮಾತಾಡಿ ಯಾರಿದ್ದೀರೋ ಗೈಸ್ ಲೆಜ್ ಮನಿ ಪೂಜೆರು ಮಾರೆ ಓಕೆ ಬಾಯ್ ಗುಡ್ ನೈಟ್ ಪನಂದುಲ್ಲೇರು ಶಾರ್ವಿ ಅಕ್ಕ ಓಕೆ ಅಕ್ಕ ಲೈವ್ ಬತ್ತನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಬಾರಿ ಅಪೂರ್ಪಡು ಬತ್ತ ನೀರು ಬಾಯ್ ಗುಡ್ ನೈಟ್ ಇರೆಗ್ಯುಲ ಬಾಯ್ ಗುಡ್ ನೈಟ್ ಮಕ್ಕೆಲ್ಲ ಬಲ್ಲೆ ಚಾ ಪತ್ತೊಂಬಲ್ಲೆವೆ ಒಟ್ಟು ಪರ್ಕ ಲೈವ್ ಮನ್ಸ್ಲಕ್ಕ ನಮ್ ಚಾ ಬರ್ಲಕ್ಕ ಲೈಕ್ ಕೊಡ್ತಾರತ್ತೆ ಶಾರ್ವಿ ಅಕ್ಕ ದಿನಂಜಿ ರಡ್ಡು ಕೊರ್ಲೆ ರಡ್ಡು ಲೈಕ್ ಕೊರ್ಲೆ 6 ಜನ ಐಡಿಲ್ಲರಪ್ಪ ಬಲೆ ಓಕೆ ಬಾಯ್ ವರ್ಕ್ ಉಂಡು ಪನಂದ್ಲೇರ್ದೆ ಓಕೆ ಬಾಯ್ ಇತ್ತು ಕೊಡ್ತು ಲೈವ್ ಜಾಯ್ನ್ ಆಯ್ಕೆ ಮಸ್ತ್ ಥ್ಯಾಂಕ್ಸ್ ಅವೇ ಬಾಯ್ ಗುಡ್ ನೈಟ್ ಇರಿ ಬೆಲೆ ಉಂಡತ್ತು ಬೆಲೆ ಅಲ್ಪ್ಲಿ ಮಕ್ಕ ವಾರದಾನಿ ಬಂಗ ಹಾಪುಂಡು ಒಕ್ಕ ವಾರದಾನಿ ಬಂಗದ ಇತ್ತೆ ಇತ್ತು ಬೆಲೆ ಅಲ್ತಂಡ ಹಾಪುಂಡು ವಾರ ಗಿಜಿಂಡ ಹಾಪುಂಡ ಅರೆ ಒರಿಯ ಕತ್ತಿ ಮಲ್ಪರ ವಾರಂಡಿಗೆ ಶೈಲೇಶನ್ ಇತ್ತೀರ ಕತ್ತಿ ಮಲ್ಪರೊಂಡಿಗೆ ಯಾರೆಲ್ಲ ಪೋಯರು ಬೊಕ್ಕ ಬಾಯಿ ಪಂಡತ್ ಪೋದಾಂಡಾರು ಹೊರಗೇನು ಬೆಲೆ ಪುರಂಡಿತ್ತೆ ಮರತ್ತೆ ಬೆಲೆ ಪುನತ್ತ ಇಲ್ಲಡ ಬೆಲೆ ಉಂಡೆ ಜೋಕ್ಲೆ ಸರ್ಚತ ಅಂಚ ಬೈದು ಚಾ ಅಂಚ ಇತ್ತೆ ಎಂಚೊಲ್ಲೇರಿ ಜೋಕ್ಲು ಎಂಚಲ್ಲೇರು ಹುಷಾರಲ್ಲೇರ ಆ ಕೋಟೆ ಕಲೆ ದಿಂಚಿ ಪೋಪುಂಡಿ ಅಕ್ಕ ಗಂಗಸರ ಪೂಜೆಂಡ ಪರ್ತಿಡು ಬೊಕ್ಕ ಏನು ಅಂದ ಉರಿ ಬರ್ಪುನತ ಮರೆ ಮಲ್ಲಗ್ಲೆ ಗಂಡ ಬೊಕ್ಕ ಒಂದು ಕನೆ ಆನಂದ್ ಪಾಡ್ದ ಕನೇರು ಮೇಯ್ಕಿರ್ಮನೆ ಪೂರ ಕಿಟ್ಟಿಯದ ರೆಂಜಿರ್ದ ಪೂರ ಐಟ್ ಮೀಪ ಒಂದಿತ್ತು ನೆಂಗ್ಲೇನು ಇಟ್ಟಂಡ ಮೀಪೋಲಿ ಅವು ಕಿರ್ಮನೆಗೆ ಪೂರ ಇಂಕ್ಲಿಗೆ ವಾಸ್ತು ಲಿಪ್ನ ಜಾಸ್ತಿ ಇತ್ತ ಜೋಕ್ಲಿಗೆ ಕೋಟ್ಲೆ ಇಂಕ್ಲಿಗೆ ಅವೇ ಮರೆ ಪೂಜೆದನ್ನು ಒಂಜಿ ವಾರದಲ್ಲೇ ಕಂಪ್ಲೀಟ್ ಗುಣ ಆತಂದು ಬೊಕ್ಕ ಇಂಕ್ಲೆ ಆಸ್ಪತ್ರೆ ಮರ್ದಲ ಆತಿದ್ವಿ
ಪಂಡ ಹಾಸ್ಟೆಲ್ ಜೋಕ್ಲಿ ಒರೇ ಬತ್ತುಂಡ ಮಾತ್ರ ಅಲ್ಲ ಅಕ್ಷತಕ್ಕ ಬತ್ತೀರ ಹಾಯ್ ಒಂದೊಂದಿಲ್ಲ ಹಾಯ್ ಹಾಯ್ ಅಕ್ಷತಕ್ಕ ಅಕ್ಷತಕ್ಕ ಎಂಚುಲ್ಲರು ಬಾಲೆ ದಾಣುವರು ವನಸಾಂಡೆ ದಾದ ಕಜಿಪ್ಪು ఏమక్క ఇరు బారి జోరులారు మరి ఇరే యాన్ ఇరి తిజ్జారు నెర్పు నైట్ ఇత్తే మరి ఇరు పిర బత్తే వనందులేరు మస్తు మస్తు ట్యాంక్స్ పిర పిర బత్తనాయక్ పిర బర్ నా ಒಂಚೂರು పిర ತೂಲೇವೆ ಇತ್ತ ಕತ್ತಾಲೆಲ್ಲ ಡೈಲಾಗ್ ಅಲ್ಲ ಅಲ್ಪ ಬೋರ್ ಹೊಡ್ಚಿ ಮಾರ್ರೆ ಹುಷಾರುಳ್ಳೆ ಪನಂದುಲೇರು ಅಂದೆ ಬಾಲೆಂಚೊಲ್ಲಲು ಬಾಯಲ್ಲಿ ಹುಷಾರುಲ್ಲ ఏమక్క ఇరు గుడ్ నైట్ పండుది పోయినత్తి ಅಕ್ಷತಕ ಕಜಿಪು ಮೀನಿಗೆ ಅವಿಸ್ ದಾರಿ ಒರ್ತಿಗೆ ಕಮ್ಮಿ ಆಂಡ್ ಒರ್ತಿಗೆ ಕಮ್ಮಿ ಆತಜಿ ಬಂದ ಶಾರ್ವಿ ಅಕ್ಕ ಅವಂದಿ ಪಕ್ಕ ಕಮ್ಮದಾರ ಏನು ತೆಲ್ತು ತೆಲ್ತು ಸಾಕಾಣಿಕೆ ಏಮಕ್ಕ ದಾದ ಏಮಕ್ಕ ಎಂಕ್ಲ ಪನ್ಲೆ ಅಂಕ್ಲ ಒಂಚೂರು ತೆಲ್ಪ ಪನ್ಲೆ ಪನ್ಲೆ ಬೇಗ ಪನ್ಲೆ ದಾದನ್ ಪನ್ಲೆ ಎಂಕ್ಲ ತೆಲ್ಪ ಇರು ಪಾತೇರ್ನಾಗ ಯಾನ್ ಪಾತೇರ್ನಾಗ ಯಾನ್ ದಾದ ಪಾತೇರಿ ಅಂಚಿನ ತೆಲ್ಪ ನಂಚಿನ ದಾದ ಪಾತೇರಿ ಬಾಲೆ ಹುಷಾರುಲ್ಲೋಲ್ ಬಂದಲ್ಲೇ ರವೀಶ್ ಅಕ್ಷತಕ್ಕ ಏಮಕ್ಕ ಪನ್ಲೆ ದಾದಂಡು ಅಂಚಿನ ವಿಷಯ ಅಕ್ಷರಕ್ಕೆ ಕೆರ್ವೆಸ್ಟಿಲ್ಲರೇ ಪಂಡಿಜರಿಲ್ಲರೇ ಅವ್ರು ಪಂಡಿಜರುಳ್ಳೇರು ಇರಗೇಂಚು ಪಂಡಿಜರಿಲ್ಲೇ ಅವ್ಳು ತೋಜಿನತ್ತ ಅಂಚೆ ತೋಜನಿತ್ತನ ಮಾತಿಲ್ಲ ಅನ್ವಿರಿ ಅವಳು ఏమలా తగదుల బడ్జెట్కులో ఉందేరు ఆడు తెలుతుందిలేరు ఏమో తోచిండు ಅವ್ರು ಬಾರಿ ಡೇಂಜರ್ ಮರ ಆರು ಪೋ ಆರು ಇಜ್ಜೇರಿಂದ ನೆರನು ಉಂಡತ್ತ ಗೋವಿಂದ ಮರ ಪೆಟ್ಟು ತಿನ್ಪುಣ್ಣ ಬೇಯಲ್ಲೇ ದೇವ ಕೊಡಿ ಜ್ಯೋತಿ ಅಕ್ಕ ಬೆತ್ತ ಬಾತೊಂದಿತ್ತು ಇನ್ಯಾರು ಬೈಜ್ಜೇರು ಮಾರ್ರೆ ಆರು ದಾನೆ ಬೈದು ಜರಿ ನೀ ಒಲ್ಲ ಬರೆ ಪಂದುಲೇರ ಅಂದ ಜೋಕ್ಲೆಗೆ ಅತ್ತ ಬಹುದೇರ ಐಡುಲೇರ ಗೊತ್ತಿಜ್ಜಿ ಶಾವಿ ಅಕ್ಕ ಬಾಯ್ ಬಂದ್ರೆ ಬಾಯ್ ಅಕ್ಕ ಬಾಯ್ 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 ಇರೇಗ್ಲ ಲೈವ್ ಬತ್ತಿನ ಮಸ್ತ್ ಥ್ಯಾಂಕ್ಸ್ ಅವೇ ಬಾಯ್ ಗುಡ್ ನೈಟ್ ಇರೇಗ್ಲ ಬಾಯ್ ಗುಡ್ ನೈಟ್ ಅಕ್ಷತಕ್ಕಲ್ಲರೇ ఏమక్కల్లారా ఏమక్క ఇప్పారు మరి ಆರು ನಿದ್ರೆ ಬತ್ತನಲ್ಲಕ್ಕೆ ಬಿಕ್ಕು ಏನೊಂದು ಕೊರೊಂದು ಇಪ್ಪೇರ ಅಂದು ಓ ದೇವ ಐನ್ ಜನ ಐಡುಳ್ಳಾರ ಬಲೆ ಬಲೆ ಕಮೆಂಟ್ ಮಾಡಲಿ ಜೋರು ಇಜ್ಜಿ ಅನ್ನ ಒಂದು ಜೋರು ಇಜ್ಜಿ ಇರು ಪಾಪ ಇರೇನು ತೂ ನನಗೆ ಗೊತ್ತಾವ ನೀರು ಪಾಪ ಅಂತ ಇರೇಗ ಪೂರ ತೂನ ಅದು ಒಲ್ಪಲ್ಲರ ತೂನ ಗೊತ್ತಾವಂತಾರೆ ಅಲ್ಲ ಶಿವರಸದನ್ನ ಹತ್ತಿರ ನಿಕ್ಲೆಗ್ ಜಪ್ಪರ ಪೂಜಾ ಗಂಟೆ ಪತ್ತಾಂಡ ಗಂಟೆ ಆತ್ನ ಗೊತ್ತೇ ಅಜ್ಜಿ ಮಾರ್ರೆ ಮಾರ್ರೆ ಗಂಟೆ ಪತ್ತಾಂಡ ಬಣ್ಣ ತಡಾಯಿನಿ ನಾವು ಕೊಂಚ ವೀಟಿ ಪಾತ್ರ ಓಲ್ ಪತ್ತಾತಜ್ಜಿ ಪತ್ತ ಆತಜ್ಜಿ ಮಾರ್ರೆ ಸುಳ್ಳು ಬನ್ನಿ ಪತ್ತಾತಜ್ಜಿ ಎಂಕಿತ ನಿದ್ರೆ ಅವರ ಸುರಾನು ಮಾರ ಗಂಟೆ ಬಂಡದು ನಿದ್ರೆ ಬರ್ಪುಜಿ 11 ಗಂಟೆ ಆಪುಂಡು ಏಮಕ್ಕ ಇರ್ಬೇಕೈನ ಮನ್ನಿ ಬಣ್ಣ ತಡೈನಿ ಒರ್ಂಬ ಗಂಟೆ ಹಾಕ್ನಿ ಒರ್ಮರೆ ಹಾಕ್ನಿ ನಿದ್ರೆ ಬರ್ಪುಜಿ 11 ಗಂಟೆ ಆಪುಂಡು ತಡಾಂಡಿನಿ ಇರ ಕಡೆ ಬನ್ನಿ ಆತ ನಸಾದ ಜತ್ತು ನಂದು ಇಜ್ಜ ಇದು ಬೇಗ ಜತ್ತುಂಡವು ಎಂಗ್ಲ ಎಡಿಟ್ ಪೂರ ನಗದ ಶಿವಪ್ರಸಾದ ಅರ್ಧ ಗಂಟೆ ದುಮ್ಮುಲ್ಲೇರ ಅಂದು ದುಮ್ಮುಲ್ಲೇರೆ ಅರ್ಧ ಗಂಟೆ ದುಮ್ಮುಲ್ಲೇರ ಅರ್ಧ ನೈಟ್ ಪತ್ತಾಂಡಿಗೆ ಆಗಲ್ಲ ನಲ್ಪ ಎಂಗ್ಲ ನಲ್ಪ ಓರ್ಮರ ಅಮೇರಿಕ ಇತ್ತಿನ ಅಲ್ಲ ಎಮ್ಮಕ್ಕ ಜೆತ್ತೊಂದು ನಿಮ್ಮ ನಂದುಲ್ಲೇರು ಮೊಬೈಲ್ ಒಂಜಿ ತೀರ್ತು ಪಾಡೊಡ್ಚಿ ಮಾರ್ರೆ ಮೊಬೈಲ್ ಕೈಟ್ ಬಾತೊಂದು ಇತ್ತಾರಡ ఈయన బాగా అన్నపూర్ణ కేండి పండేరు ఏమక్కన పండించారు ఈయన పంపించారు బాగా ఆనపూర్ణ 2 ವರ್ಷ పండేరు ఆనపూర్ణ బాలే బాయ్ಗೆ ఎక్కడ పంతారు అందత పండేరా అన్న ఇరు తులుట్ పనిలే ఇంక తులు వరపుండు ఇరు ఇంగ్లీష్ పండారు ఇంక ಗೊತ್ತಾ ఇంక అర్థా బాయ్ పండ ఆనపూర్ణ ini apa ఏమక్క దాది ఆనపన్న పంతే ఎక్కడు పంతే ఎక్కడ పంతారా అవి ఇరు బాయ్ పండరు అవి ఇంక అర్థ ఆಯ್ಜವು ರಡ್ಲ ಬಾಯ ಓ ರಡ್ಲ ಅಂಜೋಕ್ಲಿ
ಶಿವರಸದಾನೆ ಊರು ಡಿಜ್ಜೇರ್ಗೆ ಊರು ಡಿಜ್ಜೇರ್ ಅಂಚ ಒಂತೆ ದೂರ ಉಳ್ಳೇರ್ಗೆ ಅಂಚ 30 ಮಿನಿಟ್ ದುಂಬುಂಡಿಗೆ ಅವು ಊರು ಮಾರ್ರೆ ಬಾರಿ ದೂರಡುಲ್ಲೇರು ಅಂದೇ ಶಿವರಸದ ನಾವು ಊರು 30 ಮಿನಿಟ್ ದುಂಬುದ ಚಾನ್ಸ್ ಮಾರ್ರೆ ಎಮ್ಮಕ್ಕ ರಡ್ಡ ಹತ್ತಿಯ ಒಂಜಿ ಇರ್ಬೇಕು ಎಂಚಿನ ಹೊರ ರಡ್ಡು ಹೊರ ಒಂಜಿ ಅರೆಗೆ ಡೌಟ್ ಕಂಪಿಸ ಒಂದುಂಡು ಎಂಚಿನ ಮಗ ಇರ್ ನಿದ್ರೆಡುಲ್ಲಾರ ಅಂದ ಎಂಕ್ ಡೌಟ್ ಇರ್ ಜೆತ ಒಂದು ನಿದ್ರೆಡುಲ್ಲಾರು ಒಂಜಿ ಒಂಜಿ ಹತ್ತಿ ರಡ್ಡು ಎಕಡೆ ರಡ್ಲ ಬಂಡಿರ್ ಇತ್ತೆ ರಡ್ಡ ಹತ್ತಿ ಒಂಜಿ ಆನ ಪೊನ್ನ ಕೇಂಡರ ಐಕ್ ಪನ್ನಿ ರಡ್ಡು ನಂಡು ಇರ್ ಪರ್ತಾರೆ ಕೇಂಡರ್ ಮಾರ್ರೆ ಸರಿ ಯಾನ್ ಪರ್ತೆ ಅದೇ ಮಕ್ಕಗೇನ ಇರು ಪರ್ತಾರೆ ಹೇಗೆ ಪರ್ತೆ ಶಿವರಸದಾನೆ ಕಾಶಿಪಟ್ನಾಡುಲ್ಲೇರ್ಗೆ ಕಾಶಿಪಟ್ನ ಕಾಶಿಪಟ್ನ ದಾದ ಬೇಲೆಂಡ ಬೇಲೆ ಎತ್ತುಂಡ ಕಾಶಿಪಟ್ನಾಡು ಏಮಕ್ಕ ಯಾನ್ ಪರ್ತು ಜವೆ ನೀರು ಪರ್ತನೇನು ಅವು ಎಕಡ ಇವದ್ನೆ ಈನ ಈನ ಇರ್ ಕೇನ್ ಆಯ್ಕು ಐಟ್ ವೀಡಿಯೋ ಉಂಡು ಅವೇನು ತೂಲೆ ಅಪ್ಪಗಿರೆ ಗೊತ್ತಾಪುಂಡು ಏಮಕ್ಕ ಏರಿಯ ಈ ಕಡೆ ಬರ್ತೀನಿ ಏರ ಮರೆ ತಮಿಳ್ ದಕ್ಲಿ ಅಕ್ಲ ಬಸ್ ಎಂಕ್ಲೆ ಬರ್ತಾರೆ ಇರೇಗ ದಾದ ಬೇಲೆ ಅಣ್ಣಾಗ ಎಂಕ್ ಬೇಲೆನೆ ಎಂಕ್ ಬೇಲೆ ಸುಮಾರು ಉಂಡಿ ಸಾರ್ನದ ಬೇಲೆ ಉಪ್ನಿ ಪೂರ ಬೇಲೆ ಎಲ್ಲ ಹೋಗ್ತಾರೆ ಸಾರ್ನದ ನಾನು ಕೂಲಿ ಕೆಲಸ ಮಾರ್ರೆ ಬೇಲೆ ಬೊಕ್ಕದಾದ ಕಲ್ತಿನಗ್ಲ ಬರೋ ಜಾಗ ದಿಕ್ಕೊಡೆ ತೂತೆ ಅಕ್ಕ ಪಂತರ್ ಇರೆ ಪಂತ ಇರ್ ಕೂಡ ಪರ್ತಾರಗೇಂಡರತ್ತ ಮಾರ್ರೆ ಎಂಕ್ ಬಾರಿ ಬೇಜಾರಂಡಿ ಬೇಜಾರು ಬಲ್ಪ್ಲೆ ಬುಲ್ಪೇ ನಂದು ಮಾರ್ರೆ ಅವು ಬೇಜಾರ ಬುಲ್ತುನ ಪೋಪುನತ್ತ ಬೇಜಾರು ಇರ್ ಕೂಡ ನೆನಪು ಮಲ್ಪೊಡು ಜಾವೆ ಕುಶಾಲ್ಗಿ ಯಾನ್ಲ ಕುಶಾಲ್ಗೆ ಬನ್ನಿ ಇರ್ ಕುಶಾಲ್ ಬನ್ನಿ ಗೊತ್ತಾನೆ ಯಾನ್ಲ ಕುಶಾಲ್ಗೆ ಬನ್ನಿ ಬೇಜಾರು ಮಲ್ಪೊಡ್ಚಿಲ್ಲ ಪೊಕ್ಕಡೆ ಒಂಜಿ ಕಾಮಿಡಿ ಮಲ್ತನು ಲೈಫ್ ಇತ್ತು ಕಾಮಿಡಿ ಮಲ್ತನೆ ಬರ್ತನದ ನಿಖಲ್ ಪೂರ ಎದುರು ಪಾತ್ರ ತಿಕ್ಕುವಾರ ಪಾತ್ರ ಏನ ಟೆನ್ಷನ್ ಇತ್ತಂದಲ್ಲ ಲೈವ್ ಬತ್ತನ ಪೂರ ಟೆನ್ಷನ್ ಪೋಪುನಂಚಿ ಐಸ್ಗೆ ಪೈಂಟ್ ಹಾಕರ ಓದ್ತೀರಿ ಮಾರೆ ಶಿವರಸದಲ್ಲಿ ಭಯಂಕರ ಮರ ಇರು ನಾನು ಆಯ್ತು ನಾನು ಅವನ್ ನಾನು ಆಯ್ತು ಒಂದು ವಿಡಿಯೋ ಮಲ್ತು ಬಂದಾಡ ಐಸ್ಗೆ ಪೈಂಟ್ ಹಾಕರ ಒಂದು ವಿಡಿಯೋ ಮಲ್ತು ಕಡ ಬಿಡ್ಲೇವೆ ಯೂಟ್ಯೂಬ್ ಪಾಡ್ಗ ಜನ ಓಡಿತ್ತಂದ ಮಸ್ತ್ ಜನ ತೂವೇರು ಮಾತ್ರ ಅಲ್ಲ ದೇವೇಂದ್ರನೇ ಬತ್ತೇರು ಓ ದೇವಾ ಓಲ್ಲ ಇನ್ನಕ್ಕೇನಂದುಲ್ಲೇರು ದೇವೇಂದ್ರನೇ ಪೋಪೆ ಪಂಡದ ಪೊಕ್ಕಡ ಐಡಿಡ್ತೀನಿಯಾ ಅಲ್ಲ ಹೇಮಕ್ಕ ಈರ್ನ ಕಾಮಿಡಿಗೆ ಅಂತ ತಿಳಿಪು ನಾವು ತೆಲ್ಪ್ಲೆ ತೆಲ್ತಂಡೆ ಎಡ್ಡೆಗೆ ಎಲ್ಲ ಆಯ್ತು ನಿಗಡ ಪಾತೇರ್ನಾಗ ಮಾತ್ರ ಬೊಕ್ಕ ಮಂಡೆ ಹೆಚ್ಚಾಪು ಇತ್ತೆ ತೆಲ್ಪುನ್ ಪಾತೇರು ಶಿವರಸದಾನೆ ಹಾಯ್ ಪನಂದುಲ್ಲೇರು ದೇವೇಂದ್ರನಾಗ ಹಾಯ್ ಪಂಡೇರಾರು ಒಂದು ಶಿವಾನಂದಿರ ಮರ ಹೆಂಗೆ ಕಂಗ್ಲ ತೋಜನ ಲೆಕ್ಕಂಡು ಶಿವಾನಂದಿರ ಹಾಯ್ ಪನ್ನಿ ಹಾಯ್ ಶಿವು ಎಂಚಲ್ಲ ಮೀನು ಮುಗ್ಗಿಡ ಕೊಡೆದ ವಿಡಿಯೋ ನೀರು ಹಾಪುನು ಮನಂದುಲ್ಲೇರು ವಿಡಿಯೋ ಮೊಬೈಲ್ ಒಂಚೂರು ದೂರ ಬತ್ತೋಡು ಜನ ಬೋಡ ಪಾಯಿಂಟ್ಗೆ ಏನಂದಿಲ್ಲೇರು ಎಲ್ಲ ಶಿವರಸದನ ದೇವೇಂದ್ರನೇ ಬರ್ಪೇರಿಗೆ ಜನ ಬೋಡಕ್ಕೆ ಏನಂದಿಲ್ಲೇರು ಪೊಯ್ ಅವು ಒಂಡಲೊಂಜಿ ಬೇಲೆ ಹಾಪುಂಡು ಮಸ್ತ್ ಜನ ತೂವೇರತ್ತ ಐಸ್ ಪಾಯಿಂಟ್ ಕೊತ್ತು ನನ್ನಾಗ ಸೋದೆ ಪೋವು ಏಮಕ್ಕ ಅಲ್ಲಾರ ಶಿವ ದೂರ ಪೋಯ ಅಕ್ಕ ಬೀಡಿ ಕಟ್ಟುವಾರ ಇಜ್ಜೆ ಏಮಕ್ಕ ಹಾಲು ಬೀಡಿ ಒಯ್ಪುನು ಬೀಡಿ ಕಟ್ಟು ಜೋಲ್ ಬೀಡಿ ಒಯ್ಪುನಿ ಬೀಡಿ ಗೊತ್ತುಂಡು ಬೀಡಿ ಕಟ್ಟು ಜಾನ್ ಎನ್ನ ಮಗೆ ಬುಡ್ಪುಜೆ ಜನ ಬೋರ್ಡು ಬರ್ಪಾರಕ್ಕೆ ನಂದುಲೇರು ದೇವೇಂದ್ರ ನಾವು ಜನ ಬೋರ್ಡ್ಗೆ ಪೋಲೆ ಬೇಲೆ ದಾಂತಿನ ಜನ ಉಳ್ಳೇರ್ಗೆ ಉಳ್ಳೇರ್ಗೆ ಎಲ್ಲ ಜನ ಉಳ್ಳೇರ್ಗೆ ಬೋರ್ಡ್ಗೆ ಜನ ಪೋಲೆ ಏಮಕ್ಕ ಬೀಡಿ ಒಯ್ಪುನಿ ಅಲ್ಲಿ ಕಟ್ಟುನತ್ತು ಇರ್ ಬೀಡಿ ಕಟ್ಟುನಾ ಈಗಲ ಸೂಪು ಬೀಡಿ ಪೂರ ಜಾಲ್ಡಿಪ್ಪು ಎನ್ನ ಮಗನ ದೂರ ಪೋಯರು ಶಿವರಸದಲ್ಲಿ ಐನ್ಸಿಗೆ ಪಾಯಿಂಟ್ ಹಾಕೊಂಡೆ ಅಲ್ಲೇರಾನು
ಏಮಕ್ಕ ಇಜ್ಜಿ ಬಂದ್ರೆ ಯಾರು ಬೀಡಿ ಕಟ್ಟು ಜೇರಿಗೆ ಜೋಕು ಕಿನಿಗಿನಿ ಇತ್ತಂಗೆ ಬಂಗತ್ತೆ ಒರಿ ಇತ್ತನಾಗ್ಲಿ ಊರ ಬಂಗನೆ ಅರೆ ಇಲ್ಲಾಡೆಗೆ ಬೊಕ ಇಲ್ಲಾಡೆ ಬೊಕೋಲಿ ಇತ್ತೆ ಕತ್ತಲೆ ಇರೊಂಜಿ ದಾದ ಇರು ಬಿರ್ಕೋಡ್ದಾರ ಏಮಕ್ಕ ಇತ್ತೆ ಹೆಂಗೆ ಮಾತಾರ ಇಲ್ಲಾಡೆ ಇಪ್ಪುನು ಇರೊಂಜಿ ಸ್ಪೆಷಲ್ ಮಾರ್ರೆ ಮೊಕಲ್ ಬರ್ನ ಪೂರ ನೀರು ಹಾಪುಂಡ ನಂದಿಯ ಜನವರ್ನ ಪೈಂಟ್ ಪೂರ ನೀರು ಹಾಪುಂಡ ಬಕೋಟೆ ಹಾಕುನು ಹಾ ಬಂದುಲೆ ಮಕ್ಕ ದೇವೇಂದ್ರ ಅಣ್ಣನ ಜನವರ್ನಾಗ ಪೈಂಟ್ ಇಜ್ಜಿ ನೀರು ಹಾಪುಂಡು ಪೊಕ್ಕ ಇತ್ತನಾಯ್ಕಲ್ಲ ಹಾಕುನೆ ಅಡ್ಡೆ ಅವು ಎಂಚ ಬನಂದುಲ್ಲೇರು ಅವು ಎಂಚಾಗೆ ನೀರು ಹಾಪುನಲ್ಲ ಕೇನು ಅರೆ ದೇವೇಂದ್ರನವ್ರ ಬುಡ್ಪದ ಪಲ್ಲೆ ಮಾರ್ರೆ ಎಂಚ ನೀರು ಹಾಪುನು ಓ ದೇವ ಏಮಕ್ಕ ಹಾಗೆ ಹೆಂಚಿನ ಶಿವನಂದ ಪೋಯ್ತಾಂಡ ಬಾರಿ ರಪ್ಪ ಕೊಯ್ನೆ ನಂದು ನೀರಿಗೆ ಹಾಕೊಡುವನೊಂದುಲ್ಲೇರು ನಂದು ನೀರಿಗೆ ಹಾಕೊಡು ಶಿವಾನಂದ ಪೋಯೆ ನಂದು ನಂಗೆ ಮಂಡೆ ಹೆಚ್ಚ ನಂದು ಮೀನು ಮುಗಿದ ಚಂದ ಕೊಡೆದ ಮತ್ತೆ ಎಲ್ಲ ಕೆಬಿಗೊರೊಂದುಲ್ಲೇನ ಬೊಕ ಬತ್ತು ನೆರ್ಪೆ ಹಸ್ಬೆಂಡ್ ನೆರ್ಪೆರಿ ಪೊಕ್ಕಡೆ ತೆಲುಪುನಿ ದಾಯಂದು ಓಕೆ ಅಣ್ಣ ಅಕ್ಕ ಬಾಯ್ ಎಲ್ಲೆ ತಿಕ್ಕುಗ ಓ ಯಾರು ನೆರಿ ಎರಡು ಇರ್ಪನ್ಲೆ ಹೇಮಕ್ಕ ಇರ್ಲ ತೆಲ್ಪುಲೆ ಮಲ್ಲೆ ಹಬ್ಬಗ ಆರ್ಲ ತೆಲ್ಪೇರು ಇಲ್ಲ ಒಟ್ಟಿಗೆ ತೆಲ್ಪರ ಹಾಪುಂಡು ಹಬ್ಬಗ ಕೇನಾಗ್ಲೇ ಇರ್ಲಿ ಇಜ್ಜತ್ತ ದಾಯಿ ತೆಲ್ತಾರಂದು ಪೊಕ್ಕಡೆ ಇರುವೆರ್ಲ ತೆಲ್ತಂದು ಎಪ್ಲೆ ಅವೇನ ದೇವೇಂದ್ರ ಅಣ್ಣ ಬೊಕ್ಕೈಸ್ ಮಲ್ಪೊಡ ಏನಾಗೆ ಪೈಂಟ ಈರ್ ದಾದ ಅನ್ನ ಕಾಮಿಡಿ ಬಂದ್ರೆ ಬೊಕ ಹೆಚ್ಚಿನ ಇರ್ನ ಆರ್ ನೆರ್ಪೇರು ನೀರು ತೆಲ್ಪರ ಇಜ್ಜ ಈರ್ ಬನ್ಲೆ ಅರ್ಡ ಇರ್ಲ ತೆಲ್ಪುಲೆಂದು ಒಟ್ಟು ತೆಲ್ಪರ ಅಪ್ಪಗ ಈರ್ಕೇನಾರ ನೀರ್ ದಾಯಿ ಪೊಕ್ಕಡೆ ತೆಲ್ತೇನೆಂದು ಅಪ್ಪ ಬಾಳ ಹಾಕುವೆ ನಿಂತು ಜೋರ್ ಬಾಲ್ ಹಾಕುವೆ ಜೋರ್ ಹತ್ತು ನೆರ್ಪೆರಿಗೆ ತೆಲ್ತಂದಾಯಿ ಕಾರೆ ಪಂಡ ಅಂತ ಅರ್ಲ ತೆಲ್ಪೇರು ಆ ರೀತಿ ಗುಡ್ ನೈಟ್ ಬಂದು ಪೋಯರ್ಡಲ್ಲ ಐತೆ ಕೂಡ ಬರ್ಪೇರು ಮರೆ ಅಕ್ಕ ಅರಂಚನೆ ಅರೆ ಇನ್ನೇ ನಂದು ಇತ್ತು ಇದನ್ನ ಪೋದಾಪನ ಎರಡು ಮೆಸೇಜ್ ಬರ್ದಾರು ಪೋದಾಪನ್ 4 ಜನ ಐಡಿಡುಲ್ಲಾರು ಬಲೆ ಗೈಸ್ ಏರುಲ್ಲರು ಪತ್ತಿರ್ಲಿ ಒಂಜ ಅವಡಿಂಗ ಪತ್ತಾವಡ ದಾದಾ ಕೈ ಪೋಕೇನಂದ್ರೆ ದೇವೇಂದ್ರ ಅಣ್ಣೆ ಜೀಗುಜ್ಜೆ ಎಂಕ್ಲೆ ಜೀಗುಜ್ಜೆ ನಿಕ್ತದೆ ಇರೇ ದಾದಾ ದೇವೇಂದ್ರ ಅಣ್ಣ ದಾದಾ ಕೈಪು ಜೀವನದಲ್ಲಿ ಜೀಗುಜ್ಜೆ ಅದ್ನ ಅರ್ನ ಜೀವನ ಜೀಗುಜ್ಜೆ ಅದ್ನ ಕಡೆ ಅಣ್ಣ ಶಿವಪ್ರಸಾದ್ ಅನ್ನ ಐಸಕ್ ಪೈಂಟ್ ಹಾಕುನಲ್ಲ ಅವರು ಶಿವಪ್ರಸಾದ್ ಪೈಂಟ್ ಹಾಕೊಂದಿಲ್ಲ ರೈಸ್ ತೋಜಿಂದ ನಿಕ್ಕು ತೋಜಿ ಬರ ಅದೇ ತೋಜಿ ನಿತ್ತು ದಾದ ಮಾರ್ರೆ ಅದೇ ತೋಜಿ ನಿತ್ತಂದ ಏಮಕ್ಕ ಉಲ್ಲಾರ ಆರು ಪಾಪ ಜೆತ್ತೇರ ಅಂದ್ಬೋದು ದೇವೇಂದ್ರ ಹೆಂಚಿನ ಮತ್ತೆ ಇನ್ನೊಂದು ಗೊತ್ತಾಯ್ತು ಏನ ಬಾಕ್ಸ್ ಉಂಡು ಏನ ಬಾಕ್ಸ್ ಗೊತ್ತಿತ್ತು ಬಾಕ್ಸ್ ಉಂಡು ಪಿಂಟ್ ಕಡ ಪುಡ್ಡಿಯರ ಅಂದು ದೇವೇಂದ್ರನ ಪಿಂಟ್ ಕಡ ಪುಡ್ಡಿಯರು ಅದು